ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಾಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ विष्णुप्रेष्ठाय भूतले श्रीमते भक्तिवेदांत स्वामिनिति नामिने. नमस्ते सारस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्यदेशतारिणे. जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासदि गौरभक्तवृंद. हरे कृष्ण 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 हरे हरे, हरे राम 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 हरे हरे. हरे कृष्ण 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 हरे हरे, हरे राम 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 हरे. हरे कृष्ण ಮಾತರಿಗಳ. ಸೊ ನಮ್ಮ ಕೋಡಿದ ಚಾಪ್ಟರ್ 3rd ಚಾಪ್ಟರ್ ಹೋಗಿತ್ತಂದ್ರೆ ಕೋಡೆ ಓ ಚಾಪ್ಟರ್ ಉದಾಹರಣೆ ಯೋಗ ಎಸ್ ಕರ್ಮಯೋಗ. ಸ್ವಲ್ಪ ನಮ್ಮ ದಾನ ತೆರೆಯುವಂತ ಕರ್ಮಯೋಗ. ಎಸ್ ದಾದದ ಬಗ್ಗೆ ಕೃಷ್ಣ ಪನ್ನೊಂದರ ದಾದ ಕ್ವೆಶ್ಚನ್ ಇತ್ತಂದ್ರೆ ಅರ್ಜುನನ ಫಸ್ಟ್ ಗವಂತಂದ್ರೆ ಅರ್ಜುನನ ಓ ಕ್ವೆಶ್ಚನ್ ಇತ್ತಂದ್ರೆ ಕೃಷ್ಣ ಫಸ್ಟ್ ಕ್ವೆಶ್ಚನ್ ಕೋಡಿದ ಚಾಪ್ಟರ್. ಹಾ ಕರ್ಮಯೋಗ ಬೊಕ್ಕ ಸನ್ಯಾಸ. ಕರ್ಮ ಸನ್ಯಾಸ. ವೆರಿ ಗುಡ್. ಕನ್ನಡ PPT. ಓಕೆ, ಸೊ ಕರ್ಮ ಸನ್ಯಾಸ ಆರ್ ಕರ್ಮಯೋಗ. ಕರ್ಮ ಸನ್ಯಾಸ ಪಂಡಿಂಚಿನ ಕರ್ಮ ಸನ್ಯಾಸ ಆಯ್ತಾ ಅರ್ಥ? ಕರ್ಮ ಮತ್ತು ಬಂಧ ಕರ್ಮಲ್ ಮುಡ್ದು ಅಪೇಕ್ಷೆ ಮಲ್ಪೊಡ್ಸಿ. ಎಸ್ ಕರ್ಮದ ಪೊಡ್ಸಿ ಕರ್ಮದ ಫಲ ಪೊಡ್ಸಿ. ಎಸ್ ವೆರಿ ಗುಡ್. ಸೊ ಕರ್ಮ ಸನ್ಯಾಸ ಪಂಡ ಕೆಲಸನೇ ಬುಡ್ದು ಕೋಪನ ದಾಯ್ ಕೆಲಸ ಬುಡ್ದು ಕೋಪ ಜನಕ್ಕೆ ಪಂಡ ಕೆಲಸ ಬುಡ್ಚನ್ ದಾಯ್ ಪಂಡ ದಾದಾಪು ನಮ್ಮ ಕೆಲಸ ಮಾಡ್ತಂಡ ದಾದಾಪು ನಮ್ಮ ಕರ್ಮ ಮಾಡ್ತಂಡ ದಾದಾಪು ಕರ್ಮ ಕಂಡ ಕರ್ಮ ಬಂಧನ. ಸೊ ಐಕ್ ಸೊಲ್ಯೂಷನ್ ಹಾಕಲ್ ಪಂಪೆರ ಕೆಲಸನೇ ಮಲ್ಪೊಡ್ಚಿ ಅಂತ ಸಾವು ಸಮಾನ ಕರ್ತವ್ಯವನ್ನು ಮಲ್ಪೊಡು ಲೈಕ್ ಸಮರ್ಥ ನಮ್ಮ ಕರ್ತವ್ಯ ಮಲ್ಪೊಡು ಭಗವಂತ ಪಂಚೆ ಕರ್ತವ್ಯ ಮಲ್ತೊಂದು ಭಕ್ತಿ ಮಲ್ಪೊಡು. ಎಸ್. ಸೊ ಮುಲ್ಪ ಕರ್ಮ ಸನ್ಯಾಸದಾದನು ಸಮರ್ಥ ದಾಯ್ ಪಂಡ ಕೆಲಸ ಮಾಡ್ತಾನೆ ಎಸ್ ಕರ್ಮ ಬಂಧನ ಅಂಡ್ ಕರ್ಮ ಬಂಧನ ಆ ಒಂದು ಲೆಕ್ಕ ಎನ್ಸು ಕೆಲಸ ಮಾಡ್ತಾರೆ. ಅದಕ್ಕೋಸ್ಕರ ಕೃಷ್ಣದಾದ ಮಾಡ್ತಾರೆ ಕರ್ಮ ಬಂಧನ ಆ ಒಂದು ಲೆಕ್ಕ ಇಂತ ಕೆಲಸ ಮಾಡ್ಕೊಟ್ರು ಕೃಷ್ಣ ಮಾಡ್ತಾರೆ ಕೆಲಸ ಮಾಡ್ಕೊಂಡು ಪ್ರಸಾದ್ಯ. ಸೊ ಅದಕ್ಕೋಸ್ಕರ ಕರ್ಮ ಬಂಧನ ಆ ಒಂದು ಲೆಕ್ಕ ಕೆಲಸ ಮಾಡ್ಕೊಳಿಕ್ಕ ಉತ್ತರದಾದ ಕೊಡ್ಬೇಕು ಕೃಷ್ಣ. ಪೂರ ಕೆಲಸ ಮಾಡ್ತೀನಿ ಭಗವಂತ ಹತ್ರ ಭಗವಂತನೇ ದುಡ್ಡಿದ್ದು ಕೆಲಸ ಹಾ ಕೃಷ್ಣ ಬಂದ್ಪೇರತ್ತೆ ಕೆಲಸ ಮಲ್ಪುಂಡ ವಿಷ್ಣುಗೋಸ್ಕರ ಪಂಡ ಅರೆಗೋಸ್ಕರ ಕೆಲಸ ಮಾಡ್ಬೋದು ರೈಟ್. ಸೊ ಅದಕ್ಕೋಸ್ಕರ ಸಾರಿ ಕನ್ನಡ PPT ಏನು ತಿಕ್ಕೊಂದಿಚ್ಚು ಸಾರಿ ಪ್ರಿಪೇರ್ ಮಲ್ದಿದ್ದೆ saved or okay, I'll try my best. Okay, overview of chapter 4. So ಇಲ್ಲಿ ನಮ್ಮ ಜ್ಞಾನ ಯೋಗದ ಬಗ್ಗೆ ಇತ ಕೃಷ್ಣ ಜ್ಞಾನ ಯೋಗದ ಬಗ್ಗೆ ನಮಕ್ ದಾಯಿಗೆ ತೆರಿಕೊಂಡು ಸೊ ಆರ್ ಒಂದು ಜ್ಞಾನ ಒಯ್ತ ಜ್ಞಾನ ಮುನ್ಕೊಂಡು ಭಗವದ್ಗೀತೆಡ್ ಒಯ್ತ ಜ್ಞಾನ
ಭಗವಂತನ ಆಧ್ಯಾತ್ಮಿಕ ಜ್ಞಾನದ ಬಗ್ಗೆ ಭಗವಂತ ಒಂದು ಭಗವದ್ಗೀತದ ಜ್ಞಾನದ ಐತ ಬಗ್ಗೆ ಡೀಟೇಲ್ ಆಗಿ ಬಂದಿದೆ ಕೃಷ್ಣ. ಓಕೆ, ಸೊ ಒಂದು ಭಗವದ್ಗೀತೆ ಇತ್ತ ಈತ ಮಾತ ಗ್ರಂಥ ಉಂಡು ವಿಶ್ವಡ್, ರೈಟ್? ಈತ ಮಾತ ಗ್ರಂಥ ಉಂಡು, ಫಿಲಾಸಫಿ ಉಂಡು, ರಿಲಿಜಿಯನ್, ಸೋ ಕಾಲ್ಡ್ ರಿಲಿಜಿಯನ್ ಉಂಡು. ಆಂಡ ಭಗವದ್ಗೀತೆ ಅಂಚಿನ ಒಂಜಿ ದಾದ ಉಂಡು ಬೇತೆ ಒವು ಪುಸ್ತಕ ಎರಡೆಲ್ಲ ಪನ್ನಲೆ ಹ್ಯಾಂಡ್ ರೈಸ್ ಮಾಡ್ತಾರೆ. ಭಗವದ್ಗೀತೆ ಅಂಚಿನ ದಾದ ಉಂಡು ಬೇತೆ ಓ ಪುಸ್ತಕ ಏರ್ ಭಗವದ್ಗೀತೆ ಓದುದೇರ್ ಅಕ್ಕಲ ಅಂಡೆಲ್ಲ ಉತ್ತರ ಕೊಡ್ತಾರೆ. ಹ್ಯಾಂಡ್ ರೈಸ್ ಮಾಡ್ತಾರೆ. ಸ್ವನೀತ ಮಾತಾಡ್ಕೊಂಡೆ ಕೃಷ್ಣದೇವನ ಆಲವೈನ ಆಯ್ತ ನಮಕ್ ಆಯ್ತ ಒಂದು ತಿಕ್ಕುನತೆ ಜ್ಞಾನ ಭಕ್ತಿ ಮಲ್ಪುನ ಜ್ಞಾನ ತಿಕ್ಕೊಂಡು ಓಕೆ ನಮ್ಮ ಆತ್ಮ ಬಂದು ಗೊತ್ತಾಗ ನಮ್ಮ ಆತ್ಮ ಬಂದು ಗೊತ್ತಾಕೊಂಡು. ಓಕೆ, ಫೈನ್, ವೆರಿ ನೈಸ್. ಬೇತೆ ಪುಸ್ತಕಗಳ ಆತ್ಮ ಬಗ್ಗೆ ಬರುತ್ತಿದ್ದಾರ ಬರೀತಾರಲ್ಲ. ಸೊ ಭಗವದ್ಗೀತೆ ಡಿಫ್ರೆಂಟ್ ಆಗಿದೆ. ಆತ್ಮದ ಬಗ್ಗೆ 50% ಆನ್ಸರ್ ಕರೆಕ್ಟ್ ಉಂಟು, 50% ಆನ್ಸರ್. ಭಕ್ತಿ ತಾಜಿದು ಪೋಪಿನ ನಮಕ್ ಕೊಂಚ ತಿಕ್ಕೊಂಡು. ಓಕೆ, ಸುರೇಖಾ ಜನ ಭಗವದ್ಗೀತೆ ಮತ್ತೆ ಓದುದು ಯಥಾರೂಪಾಯನ್ನು ಓದುದು ಮಸ್ತ್ ಜನ ಯೋಗಿನಾಗ್ಲ ಆಗ್ತೇರು. ನೀನು ಓದುದು ನಮ್ಮ ಭಗವದ್ಗೀತೆಯನ್ನು ಓದುದು ಹೆಚ್ಚ ಒಂದು ಕರೆಕ್ಟ್ ಫುಲ್ ಡಿಟೇಲ್ ಅದು ಬರೀತೀರಿ ಯಥಾರೂಪಾಡು ಪ್ರಭುಪಾದ್ಯನ. ಓಕೆ, ಭಗವದ್ಗೀತೆ ಉತ್ತರ ಕೊರೊಂದಿದ್ದಾರೆ ಪ್ರಭು ಅನ್ಮ್ಯೂಟ್ ಮಾಡ್ತಾರೆ. ಹರೀಶ್ ಪೂಜಾರಿ ಪ್ರಭು. ಭಗವದ್ಗೀತೆ ಭಗವಾನ್ ಆರ್ ಸ್ವತಃ ನಂಗೆ ಬೋಧನೆ ಮಲ್ದೇರು. ನಮ್ಮ ಹತ್ರ ಅರ್ಜುನ ಬೋಧನೆ ಮಲ್ದೇರು. ಓಕೆ ಓಕೆ, ಸುಧಾ ಮಾತಾಜಿ. ಎಸ್, ಸೊ ಮಾತಾಡಲು 50% ಆನ್ಸರ್ ಪಂಡ ಆಲ್ಮೋಸ್ಟ್ ಕರೆಕ್ಟ್ ಪಂತಾರೆ. ಆಲ್ಮೋಸ್ಟ್ ಆರಿ ಸ್ವತಃ ಬರೆ ಸೊ ಫುಲ್ ಮಾತ ವಿಶ್ವ ಗ್ರಂಥದಾದ ಫಸ್ಟ್ ಆಫ್ ಆಲ್ ಭಗವದ್ಗೀತೆ ಸ್ವತಃ ಕೃಷ್ಣ ಬಂದಿನ ಅವತ್ತಂದೆ ಒಂದು ಗುರು ಪರಂಪರೆ ಬರೋದು ಭಗವದ್ಗೀತೆ. ಎಂಚಿನ ಪಂಡ ಒಂದು ಭಗವದ್ಗೀತೆದಾದ ನಮ್ಮ ಜೀವ ಆತ್ಮ ಅಂದ್ರೆ ನಮಗ್ ಗೊತ್ತುಂಟು. ಬೇತೆ ಗ್ರಂಥ ಎಲ್ಲ ಪನ್ನೊಂದು ನಮ್ಮ ಆತ್ಮ ಇಂಡಿಯಾ ಬೇತೆ ಬೇತೆ ಗ್ರಂಥ ಉಂಟು, ಫಿಲಾಸಫಿ ಉಂಟು, ನಮ್ಮ ಮಾಯವಾದ ಫಿಲಾಸಫಿ ಆಕೆಲ್ಲ ಪಂಪೇರೆ ನಮ್ಮ ಆತ್ಮ ಅಂತ. ಆಂಡ ಆತ್ಮದ ಒಂಚ ಕರ್ತವ್ಯದಾದ ಅವು ಒಂದು ಭಗವದ್ಗೀತೆ ಜೀವರ ಸ್ವರೂಪವೇ ನಿತ್ಯ ಕೃಷ್ಣದಾಸ. ಸೊ ಒಂದು ದಾದ ಉಂಡು ಅವು ಒಂದು ಭಗವದ್ಗೀತೆ ನಮಕ್ ತೆರಿಪಾತ್ ಕೊಡ್ಕೊಂಡು. ಅಂಡ್ ಸೆಕೆಂಡ್ ಎಂಚಿನ ಪಂಡು ಒಂದು ಭಗವದ್ಗೀತೆ ಓದುದು ಮಸ್ತ್ ಜನ ಡಿವೋಟಿ ಆಗ್ತಾರೆ ಭಗವಂತನ. ಒಂದು ಟ್ರಾನ್ಸ್ಜೆಂಡರ್ ಲವ್ ಲೆಟರ್ ಲೆಕ್ಕ. ಲವ್ ಲೆಟರ್ ಏನ್ చెప్పండు ಪ್ರೀತಿಡ್ ಬರೆದು ಹೊರಪಾತೆ ಲವ್ ಲೆಟರ್ಸ್ ಅಂತ. ಸೊ ಒಂದು ಕೃಷ್ಣ ಬರೆದಿನ ಲವ್ ಲೆಟರ್ ನಮಕ್ಕೋಸ್ಕರ ಪ್ರೀತಿಡ್ ಪಂತೆರಾರ್ ಆತಂಜಿ ವ್ಯಾಸ ಬರೆತಿನ ಆಂಡ ವ್ಯಾಸ ಏನು ಕೃಷ್ಣ ದ್ವೈಪಾಯನ ವ್ಯಾಸ. ಸೊ ಆರ್ ನಮಗ ಬರೆದು ಕೊರೊಂದುಲ್ಲೆ ಒಂದು ಭಗವದ್ಗೀತೆ ಕೃಷ್ಣ ಸ್ವತಃ ಆರ್ನ ಬಾಯಿಡ್ದು ಅಂತ. ಸೊ ಬೊಕ್ಕ ನೆಚ್ಚಿನ ಪಂಡ ಭಗವಂತ ಆರ್ನ ಬಗ್ಗೆನೆ ಪನ್ನೊಂದು. ಸೊ ಭಗವದ್ಗೀತೆ ಅಂದ್ರೆ ಫಸ್ಟ್ ಟೈಮ್ ನಮಕ್ ಏನ್ ಆಗದ ಅದನ್ನ ಒಂಜಿ ಖುಷಿ ಹಾಕೊಂಡು ನಮಕ್ ವಾಟ್ ಇಸ್ ದಿಸ್ ಭಗವದ್ಗೀತಾ ಕ್ಯೂರಿಯಾಸಿಟಿ ಬರ್ಕೊಂಡು ನೋಡಿದೆ ಭಗವದ್ಗೀತಾ ಪಂಡ ಎಂಚಿನ ಟಾಪಿಕ್ಸ್ ವಿತ್ ಓಲ ಅತ್ತುಲೆ ಮುಲ್ಪ
ಐನ್ ಪ್ರಿನ್ಸಿಪಲ್ ಒಂದು ಐಟಮ್ಸ್ ಭಗವದ್ಗೀತೆ ಇಂಟ್ರೊಡಕ್ಷನ್ ಪ್ರೋಪಾತ್ ಕೊಡ್ತಾರೆ. ಐನ್ ವಸ್ತು ಉಂಡು ಭಗವದ್ಗೀತೆ ಓ ಮಾತಾವ್ ಐನ್ ಬೇಸಿಕ್ ವಸ್ತು ಐತ ಮಿತ್ ಡೀಲಿಂಗ್ ಆಪುಂಡು ಫುಲ್ ಭಗವದ್ಗೀತೆ ಓ ಐನ್ ವಸ್ತು ಪ್ರಕೃತಿ ಜೀವ ಈಶ್ವರ ಪ್ರಕೃತಿ ಈಶ್ವರ ಜೀವ. ಈಶ್ವರ ಪ್ರಕೃತಿ ಜೀವ ಕರ್ಮ ಮೊಕ್ಕ ಟೈಮ್ ಸಮಯ ಕಾಲ ರೈಟ್. ಸೌದಾದ ನಾವು ಐನು ಸೇರಿದ 5 ಗ್ರೇಟ್ ಪ್ರಿನ್ಸಿಪಲ್ಸ್ ಆಫ್ ಭಗವದ್ಗೀತಾ. ಸೊ ಫುಲ್ ಭಗವದ್ಗೀತಾದ ನಾವು ಖಾಲಿ ನಮಕ್ ಜ್ಞಾನದ ಬಗ್ಗೆ ಖಾಲಿ ಕರ್ಮದ ಬಗ್ಗೆ ಅತ್ಕೊಳೋದು ಅವು ಫುಲ್ ಬೇಸಿಕ್ ಫುಲ್ ನಾಲೆಜ್ ನಮಕ್ ಕೊರೊಂದುಂಡು ನಮ ಏರು ನಮ್ಮ ಒಲ್ಪ ಉಳ್ಳ ಒಂದು ಭೌತಿಕ ಜಗತ್ತು ಪಂಡ ಇಂಚಿನ ಐಟ್ರದ್ದು ನಮ್ಮ ಪಿದ ಎಂಚ ಬರೋದಿ ಬೊಕ್ಕ ಒಂದು ಭೌತಿಕ ಜಗತ್ತಡು ಕಾರಣ 12 ಚಾಪ್ಟರ್ ಉಂಡು ಇವನ್ 6 ಚಾಪ್ಟರ್ ಉಂಡು ಬೊಕ್ಕ ಆಯ್ತ ಬೊಕ್ಕ ಕೃಷ್ಣ ಪನ್ಪೇರು ಒಂದು ಕಾಲ ಸಮಯ ಎಂಚ ಕಾಲ ಕೃಷ್ಣ ಜ್ಞಾನದಾದ ಒಂದು ಆ ಭಗವಂತದ ಒಂದು ಅವು ನಮಕ್ ಒಂದು ಭಗವದ್ಗೀತೆ ಇಟ್ಕೊಂಡು ಖಾಲಿ ಒಂಚಿ ಬೇಸಿಕ್ ಫುಲ್ ನಾಲೆಜ್ ನಮಕ್ hundreds of versions of ಗೀತಾ ಅವೈಲೇಬಲ್. ಅದೇ ಎತ್ತೋ ಭಗವದ್ಗೀತೆ ಮಾರ್ಕೆಟ್ ಬುಕ್ ಸ್ಟಾಲ್ ಕೊಂಡ ಭಗವದ್ಗೀತೆ ಕೊರ್ಲೆ ಪಂಡ ಏತೋ ಬರ್ಕೊಂಡು ರೈಟ್. ಆಂಡ ಒಂದು ಭಗವದ್ಗೀತಾ ಯಥಾರೂಪ ಭಗವದ್ಗೀತಾ ಆಸ್ ಇಟ್ ಈಸ್ ದಾಯಿಗಾದ ಇಂಪಾರ್ಟೆಂಟ್ ವೈ ಇಕ್ಲಿಗ್ ದಾದ ಕೀಲ ಎಸ್ ಆತ್ಮದ ಬಗ್ಗೆ ಭಗವದ್ಗೀತೆ ಯಥಾರೂಪದ ಆತ್ಮದ ಬಗ್ಗೆನೇ ಬರೀ ಗುರು ಪರಂಪರೆ ಬೇಗಿನ ಒಂದು ಜ್ಞಾನ. ಗುರು ಪರಂಪರೆ ಗುರು ಪರಂಪರೆ ಬರೋದು ಪ್ರಭುಪಾದ್ ಬರೆತಿನ ಆ ಪ್ರಭುಪಾದ್ ಬರೆತಿನ ನಮ್ಗೆ ಸುಲಭವಾದ ಬುಕ್ಕ ಮಸ್ತ್ ಡಿವೋಟೀಸ್ ಆಗ್ಯದು ಮತ್ತೆ ಫೋನ್ ಮಾಡ್ತಾರೆ ಅಂತ. ಎಸ್ ಸೊ ಯಥಾರೂಪ ಅಂಚಿ ಪಂಡದ ಭಗವಂತನ ಗುರು ಪರಂಪರೆ ಬರ್ತೀನ. ಸೆಕೆಂಡ್ಲಿ ಒಂದು ಭಗವದ್ಗೀತಾ ಮಸ್ತ್ ಅರೌಂಡ್ ದ ವರ್ಲ್ಡ್ ಡಿವೋಟೀಸ್ ತುಲೆ ಅರ್ಜುನ ಅಟ್ ದ ಎಂಡ್ ಆಫ್ 18 ಚಾಪ್ಟರ್ ಅರ್ದಾದ ಪನ್ಪೇರೆ ಕೃಷ್ಣ ಪನ್ಪೇರೆ ಯಥೇಚ್ಛಸಿ ತಥಾ ಕುರು ದಾದ ಕೂಡ ಅಪ್ಪಾಗ ಅರ್ಜುನ ದಾದ ಮನ್ಪೇರು ಕರಿಷ್ಯೆ ವಚನಂ ತವ ಈ ರೇಂಜ್ ಪನ್ಪರ ಅಂಚಿನ ಬರ್ಪ ಬಿಕಾಸ್ ಹ್ಯಾಸ್ ಬಿಕಮ್ ಅ ಡಿವೋಟಿ. ಅದೇ 11 ಚಾಪ್ಟರ್ ಆಯೆ ಬುಕ್ಕ ಒಂದು 10 ಚಾಪ್ಟರ್ 11 ಚಾಪ್ಟರ್ ಕೃಷ್ಣ ಅರ್ಜುನ ಪ್ರೇಮ ಅಲ್ಪೇರ್ ಕೃಷ್ಣ ಪರಂ ಬ್ರಹ್ಮ ಪರಂ ಧಾಮ ಪವಿತ್ರಂ ಪರಮಂ ಭವಾನ್. ನಮ್ಮಲ ಅಂಚನೆ ಭಗವದ್ಗೀತೆ ಓದುದಾಯಿ ಬುಕ್ಕ ನಮ್ಮಲ ಡಿವೋಟಿ ಆಗುದು. ದಟ್ಸ್ ದ ಮೇನ್ ಕ್ರೈಟೀರಿಯಾ ಆಫ್ ಭಗವದ್ಗೀತೆ. ಭಗವದ್ಗೀತೆ ದಾಯಿಗ್ ಓದುದು ನಂಗ ಭಗವಂತನ ಬಗ್ಗೆ ಗೊತ್ತಾವಡು ಭಗವಂತ ಗೊತ್ತಾವಡು ಪಂಡ ಭಗವಂತ ದಾದ ಬಂದ ಮದ್ ಭಕ್ತ ಎನ್ನ ಭಕ್ತ ಆವಡು ಮನ್ನನ ಮದ್ ಭಕ್ತೋ. ಸೊ ಅವು ಆಂಡ ದಟ್ಸ್ ಇನ್ಸ್ಟ್ರಕ್ಷನ್ ಅವು ನಮಕ್ ಆದೇಶ ಭಗವಂತನ ಭಕ್ತ ಆವೋಡು ಪಂಪಿನ ಆದೇಶ ನಮಕ್ ಆಪ್ಷನ್ ಅತ್ತವು ಆಂಡಲ ಮುಲ್ಪ ಭಗವಂತ ಫೋರ್ಸ್ ಮಲ್ಪುಚೇರ್. ಸೊ ಅಂಚಾದ ಒಂದು ದಾದ ಒಂಚಿ ಭಗವದ್ಗೀತೆ ಉಂಟು ಮಸ್ತ್ ಡಿವೋಟೀಸ್ ಮುಲ್ಪ ಐತೆ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ಭಗವದ್ಗೀತೆ ಒಂದು ಹಿಸ್ಟ್ರಿ ತೂಕ. ಶ್ರೀ ಭಗವಾನ್ ಉವಾಚ ಇಮಂ ವಿವಸತೆ ಯೋಗಂ ಪ್ರೋಕ್ತವಾನ್ ಅಹಮವ್ಯಯಂ ವಿವಸ್ವಾನಂ ಮನವೇ ಪ್ರಾಹ ಅನುರೀಕ್ಷುವಾಕವೇ ಬ್ರವೀತ್. ಸೊ ಮುಲ್ಪ ಭಗವಂತ ದಾದ ಪಂಪುಲೆಗ ಇಮಂ ವಿವಸ್ವತೆ ಯೋಗಂ ಪಂಡ ಒಂದು ಇಮಂ ಪಂಡ ಒಂದು ವಿವಸ್ವತೆ ಯೋಗಂ ದಾದ ಒಂಚಿ ಒಂದು ಪಂಡ ಇಂಚಿನ
ಒಂದು ಭಗವದ್ಗೀತೆ. ಓಕೆ, ಒಂದು ಭಗವದ್ಗೀತೆ ಯಾನ್ ವಿವಸ್ವಾನ. ವಿವಸ್ವಾನ ಏರು? ಹೂ ಇಸ್ ವಿವಸ್ವಾನ? ಸೂರ್ಯ ಭಗವಾನ್. ಸೂರ್ಯದೇವ. ಸೂರ್ಯದೇವ ನಮಗೆ ಮನು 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 ನಮಗೆ ನಪುದರು ఇక్ష్వాకు ఉందించిన స్పెషాలిటీ ఎంచిన ఇక్ష్వాకు వంశం రైట్ ఏర్పట్టే ರಘುವಂಶ. ರಾಮಚಂದ್ರ ರಾಜವರ್ಗದ ರಾಮಚಂದ್ರ ರೈಟ್. ಇಕ್ಷ್ವಾಕು ಪಂಡ ಸೂರ್ಯವಂಶ. ಸೂರ್ಯವಂಶ ರಾಮಚಂದ್ರ ಬೈದಿದ್ದ ಕರೆಕ್ಟಾ? ಸೊ ಅಂಚಾದ್ ಇಕ್ಷ್ವಾಕವೇ ಬ್ರವೀತ್. ಸೊ ಸೂರ್ಯ ಇಕ್ಷ್ವಾಕು ಚಿತ್ತೂರ ಸ್ವಲ್ಪ ಮಾತೆಲ್ಲ ರಾಜನ ಲೆಕ್ಕ ರೈಟ್. ಮಾತೆಲ್ಲ ರಾಜನೇ ಒಂಚು ಸಂಚಾದ್ ಇತ್ತೆ ತುಕ ಐತ ಬೊಕ್ಕದಾದಾಂಡ್ ಕೊರಿಯನ್ ಕೃಷ್ಣ ಪಂಡೆ ಐತ ಬೊಕ್ಕದಾದಾಂಡ್ ಇಮಂ ಏವಂ ಪರಂಪರಾ ಪ್ರಾಪ್ತಂ ಇಮಂ ರಾಜಸಯೋ ವಿದು ಸಕಾಲೇನ ಮಹತಾ ಯೋಗೋ ನಷ್ಟಾ ಪರಂತಪ. ಏವಂ ಪರಂಪರಾ ಪ್ರಾಪ್ತಂ ಅಂಚಾದು ಪರಂಪರೆಡ್ ಬರಂದುಂಡು ಅರ್ಚನ. ಸೊ ಐಕೋಸ್ಕರ ಮುಲ್ಪ ಭಗವಂತ ಪಂದ್ರೆ ನಮ್ಮ ಭಗವದ್ಗೀತೆದ ಜ್ಞಾನ ಜಸ್ಟ್ ಒಲ್ಪನ ಇರ ಕೊರ್ಪೆರ ಅಂಚದ ಅವು ಪುಸ್ತಕ ಗುರು ಪರಂಪರೆಡ್ ಬರೊಂದುಂಡ ಅವನ್ ಫಸ್ಟ್ ಗೊತ್ತುಂಡೆ ಇಜ್ಜಿಂಡ ನಮಕ್ ಎತ್ತೋ ಜನ ಒಳ್ಳೆ ಮಂಗೆ ಮಾಡ್ಕೊಂತ ಭಗವದ್ಗೀತೆದ ಉದಾಹರಣೆ ಅಕ್ಕಲ್ನ ಗೀತೆಯನ್ನು ಬರಬೇಕು. ಸೊ ಐಕೋಸ್ಕರ ಪರಂಪರೆಡ್ ಬರ್ಕೊ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್. ಸೊ ಸೂರ್ಯದೇವರಿಗೆ ಫಸ್ಟ್ ನಾಲೆಜ್ ಕೊರಿಯರ್ಗೆ ಆಯ್ತ ಬೊಕ್ಕ ನಾಲೆಜ್ ವಿವಸ್ವಾನ ವಿವಸ್ವಾನ ಮನು ಕೊರಿಯರ್ ಮನು ಇಕ್ಷ್ವಾಕು ಕೊರಿಯರ್ ಒಂದು ನಾಲೆಜ್ ಇಮಂ ರಾಜ ಋಷಿ ಯೋಗಿದು ರಾಜ ಋಷಿ ಏರಾಂಡಲ ಪನಗೆ ಕೃಷ್ಣ ದಾಯಿಗ ರಾಜ ನಕ್ಲೆಗ್ ನಾಲೆಜ್ ನಾರ್ಮಲಿ ನಾವು ಪನ್ಪ ಓ ಭಗವದ್ಗೀತೆ ಓದನ್ನ ಸನ್ಯಾಸಿ ಆಪಾಯಿಗೆ ರೈಟ್ ಮಸ್ತ್ ಜನ ಟಾಂಟ್ ಕೊಡ್ತಾರೆ ಅಂಚೆ. ಸೊ ಕೃಷ್ಣ ಡೈರೆಕ್ಟ್ಲಿ ಸನ್ಯಾಸಿ ನಕ್ಲೆಗ್ ಕೊರಲಿರ್ತದೆ. ರಾಜ ಪಂಡೆಂಚಿನ ಬೊಡದಿ ಉಂಡು ಜೋಕುಲುಲ್ಲೆರೆ ಅಂಚಿನ ಅಂಚ ಜನಕ್ಕೆ ದಾಯಿಗೆ ಈವನ್ ಇತ್ತಲ್ಲ ನಮ್ಮ ತುಪ್ಪ ಅರ್ಜುನ ಕೊರೊಂದಿಲ್ಲ. ಅರ್ಜುನ ಇಸ್ ಅ ಗೃಹಸ್ಥ. ಜೋಕುಲುಲ್ಲೆರೆ ಬೊಡದಿ ಉಲ್ಲೆರೆ ఒక అర్జున నంచిన రాజన నంచిన దాయ కొరందిన కృష్ణ నాలెడ్జ్ స్పెషల్లీ రాజన దాయ ಪ್ರಜನಕಲೆ ಫಾಲೋ ಮಾಡ್ಬೇಕು. ಎಸ್ ರಾಜನಕ್ಕೆ లేకుండా ಪ್ರಾಫಿಟ್ ಎಂಚಿನಪಂಡ ಅದೆಲ್ಲ ಪ್ರಜೆನಕ್ಕೆಲ್ಲ ನಾಲೆಡ್ಜ್ ಅನ್ನ ಎತ್ತೊಂಡೆ ರೈಟ್. ಕೋಡದ ಚಾಪ್ಟರ್ ಅದೇ ಪಂಡೆ ಎಂಚಿನ ಯದ್ಯದಾಚರತಿ ಶ್ರೇಷ್ಠ ದತ್ತ ದೇವೇತ ರೋಚನ ಎಂಚಿನ ಒಂದು ಶ್ರೇಷ್ಠ ಜನ ಮಂತ್ರ ಅವೇನು ನಾರ್ಮಲ್ ಆಟಿನ ಸಮಾಜದಿತ್ತಿನ ಮಾತೆಲ್ಲ ಫಾಲೋ ಮಾಡ್ತಾರೆ ಕರೆಕ್ಟಾ? ಸೊ ಅಂಚನೆ ಸ್ವಲ್ಪ ರಾಜನಕ್ಕೆಲ್ಲ ಎಡ್ಡೆ ಮಾಡ್ತು ಒಂದು ನಾಲೆಜ್ ಅನ್ಸು. ದಟ್ಸ್ ವೈ ಇತ್ತದ ಪೊಲಿಟಿಷಿಯನ್ಸ್ ಅಂತೂ ಓದುಜೆ ರೈಟ್. ಅಟ್ ಲೀಸ್ಟ್ ಲೀಡರ್ಸ್ ಅಕ್ಕಲ್ ಅಟ್ ಲೀಸ್ಟ್ ಓದು ಅವಾಗ ಸಮಾಜ ಸರಿಯಾಗ್ತದೆ. ಇತ್ತಯಾನ್ ಆಚಾರ್ಯ ಅಂತ ಬರೋದಿಲ್ಲ. ಅಂಡ್ ಅವ್ನು ಆಚಾರ್ಯನ ಎಂಚ ಐಡೆಂಟಿಫೈ ಮಾಡ್ತೀನಿ ದಾರ ಕ್ವಾಲಿಟಿ ಆಚಾರ್ಯ ಅಕ್ಕಲ್ ನಿಜವಾದ ಶ್ರೀಲ ಪ್ರಭುಪಾದ ಆಚಾರ್ಯ ಅಂತ ಗುಣಕ್ಕೆ ಎಂಚು ಗೊತ್ತಾಗ್ತದೆ. ಸೇರಾಡಲ್ಲ ಪಂಡ್ಲ ಶ್ರೀಲ ಪ್ರಭುಪಾದ ಆಚಾರ್ಯ ನಮಗೆ ಎಂಚು ಗೊತ್ತಾಗ್ತದೆ. ಹೌ హరే కృష్ణ వాయిస్ కేనుండా చాట్ బాక్స్ పడు ఏనుండు సింపుల్ ఆన్సర్. శ్రీల ప్రభుపాద ఆచార్య ನಮಗೆ ಎಂಚು ಗೊತ್ತಾಗ್ತದೆ. ಗುರು ಪರಂಪರೆ ಬೈದಿನ ನಮ್ದು ಎಸ್ ಗುರು ಪರಂಪರೆ ಬರೋದಿಲ್ಲ ರೈಟ್.
ಕರೆಕ್ಟಾ? ಎಂಪಂತಿನ ಗುರು ಪರಂಪರೆ ಬರೋದಿಲ್ಲ. Yes. So ಗುರು ಪರಂಪರೆ ಪರಂಪರೆ ಓ ಟೈಪ್ ದ ಪರಂಪರೆ ಉಂಟು. ಏತ್ ಟೈಪ್ ದ ಬೊಕ್ಕ ಹೋಗ್ ಮಾತ ಕನ್ನಡದ ಕಂಡು ನಾಲ್ ಬ್ರಹ್ಮ ಮಧ್ವ ಸಂಪ್ರದಾಯ, ಶ್ರೀ ಸಂಪ್ರದಾಯ, ರುದ್ರ ರುದ್ರ ಸಂಪ್ರದಾಯ, ಕುಮಾರ ಸಂಪ್ರದಾಯ. ನಾಲ್ ಕುಮಾರಸ್. ವೆರಿ ನೈಸ್. ಮಧ್ವ ಬೊಕ್ಕ ಶ್ರೀ ಸಂಪ್ರದಾಯ ಬೊಕ್ಕ ಕುಮಾರ ಸಂಪ್ರದಾಯ ಬೊಕ್ಕ ರುದ್ರ ಸಂಪ್ರದಾಯ. ರುದ್ರ ಸಂಪ್ರದಾಯ. ಓಕೆ, ಸೊ ಒಂದು ನಾಲ್ ಸಂಪ್ರದಾಯ ಎಲ್ಲ ಗ್ರೇಟ್ ಆಚಾರ್ಯ. ಮಧ್ವ ಸಂಪ್ರದಾಯ ಏನ್ ಬರ್ತೀನ ಪ್ರಾಮಿನೆಂಟ್ ಮಧ್ವಾಚಾರ್ಯ, ಶ್ರೀ ಸಂಪ್ರದಾಯ ರಾಮಾನುಜಾಚಾರ್ಯ, ಬೊಕ್ಕ ಒಂದು ಕುಮಾರ ಸಂಪ್ರದಾಯ ನಿಂಬಾಕಾಚಾರ್ಯ, ನಿಂಬಾಕಾಚಾರ್ಯ ಬೊಕ್ಕ ರುದ್ರ ಸಂಪ್ರದಾಯ ವಿಷ್ಣು ಸ್ವಾಮಿ. ಸೊ ಒಂದು ಯಾನತ್ತು ಒಂದು ಶಾಸ್ತ್ರ ಸ್ವತಃ ಪನೊಂದುಂಟು ನಾಲ್ ಸಂಪ್ರದಾಯ. ಸೊ ನಮಕ್ ಮಾತೆಲ್ಲ ಮಂತ್ರ ಮಾತು ಕೊಟ್ಟೆ ಅಂಡ ಮಲ್ಪತಿಲೆ ಒವ್ವೇ ಮಂತ್ರ ಅದಕ್ಕೋಸ್ಕರ ಹರೇ ಕೃಷ್ಣ ಮಹಾಮಂತ್ರ ದಾದೊಂಡು ಅವ್ ನಮ್ಮ ಕೃಷ್ಣ ಪ್ರೇಮದ ಫಲ ಕೊರ್ಕೊಂಡು ದಾಯಗ ಅವ್ ಬ್ರಹ್ಮ ಮಧ್ವ ಗೋಡೆ ಸಂಪ್ರದಾಯ. ಒಂದು ಹರೇ ಕೃಷ್ಣ ಮಹಾಮಂತ್ರ ಸೋ ಕಾಲ್ಡ್ ಇತ್ತದ ಜನಕ್ ಲತ್ತು ಮಲ್ತಿನ ಒಂದು ಬ್ರಹ್ಮ ಪನೊಂದುಂಡೆ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ, ಇತಿ ಷೋಡಶಕಂ ನಾಮಂ ಕಲಿಕಲ್ಮಷ ನಾಶನಂ ನಾತೋ ಪರತರೋಪಾಯೋ ಸರ್ವ ವೇದೇಶು ದೃಶ್ಯತೆ. ವೇದ ದಾದ ಉಂಡು ಬ್ರಹ್ಮದ ವೇದ ಉಂಡದೆ ಮಾತರೆಲ್ಲ ಗೊತ್ತುಂಟು ವರ ವೇದದ ಹೆಂಗತ್ ಕೋತೆ ಗೊತ್ತ ಹಯಗ್ರೀವ. ಸೊ ಬ್ರಹ್ಮ ಇಸ್ ದ ಫಸ್ಟ್ ಪರ್ಸನ್. ಕೃಷ್ಣ ವೇದನ್ ಡೈರೆಕ್ಟ್ ಬ್ರಹ್ಮ ಕೊರ್ತೆ. ಸೊ ಬ್ರಹ್ಮಣ ಮಾತ ವೇದ ಉಂಟು ಅಂಡ್ ಅದಾದ ಪನುಂಟು ಇತಿ ಷೋಡಶಕಂ ನಾಮ ಕಲಿಯುಗಟ್ಟು ಕಲಿಕಲ್ಮಶ ನಾಶನ. ಕಲಿಯುಗಟ್ಟು ಕಲ್ಮಶನ ನಾಶ ಮಾಡ್ತಾರೆ. ಇತಿ ಷೋಡಶಕಂ ನಾಮ ಒಂದು 14 ವರ್ಡ್ಸ್ ದ ಮಂತ್ರದಾದ ಒಂದು ಕಲಿಕಲ್ಮಶ ನಾಶ. ನಾತೋ ಪರತರೋಪಾಯ ಸರ್ವ ವೇದೇಶ ದೃಶ್ಯತೆ. ಸರ್ವ ವೇದ ಜ್ಞಾನತುಯೇ ಬೇತೆ ಉಪಾಯ ಇಜ್ಜಿ ಬೇತೆ ಉಪಾಯ ತೋಜೊಂದಿಜ್ಜಿ ಅಂತ ಹರೇ ಕೃಷ್ಣ ಮಹಾಮಂತ್ರ ಕೊಡ್ತು. ಒಂದು ಬ್ರಹ್ಮ ಸ್ವತಃ ಪನೊಂದುಂಡೆ ಕೊನಿಸಂತ. ಸೊ ಒಂದು ಹರೇ ಕೃಷ್ಣ ಮಹಾಮಂತ್ರದಾದೊಂದು ಅವ್ ಪರಂಪರೆ ಬರೋದುಂಟು. ಅದಕ್ಕೋಸ್ಕರ ಮುಲ್ಪ ದಾದ ಬರೋದ್ರೆ ಸಂಪ್ರದಾಯ ವಿಹೀನಾಯ ಮಂತ್ರಸ್ಥೆ ನಿಷ್ಫಲಾತ್ಮಕ. ಸಂಪ್ರದಾಯ ವಿಹೀನ ಒವ್ವೇ ಮಂತ್ರ ಸಂಪ್ರದಾಯ ಬತ್ತಿಜಿಂದ ಸಂಪ್ರದಾಯ ವಿಹೀನ ಬತ್ತಿಜಿಂದ ಸಂಪ್ರದಾಯ ನಿಷ್ಫಲ ಅವು ಕೆಲಸ ಮಾಡ್ತೀವಿ. ನಮ್ಮ ಸೋ ಕಾಲ್ಡ್ ಕೆಲವು ಮಂತ್ರ ಮಾತಾಡು ಓಂ ಪಾಡ್ದ ನಮಃ ಪಾಂಡ ಓಂ ಮಂತ್ರಲ್ಲ ನೋ ಸಂಪ್ರದಾಯ ಉಂಡವು. ಓಂ ನಮೋ ಭಗವತೆ ವಾಸುದೇವಾಯ ಅವು ವೈಷ್ಣವ ಸಂಪ್ರದಾಯ ಉಂಟು. ఒక ಬೇತೆ ಬೇತೆ ಶೈವಟ್ಸ್ ನಕಲ ಬೇತೆ ಒಂದು ವೈಷ್ಣವ ಅಕಲ ಸಂಪ್ರದಾಯ ಅಂಡ್ ತೂಕು ನೆಂಚಕೊಂಡ ವೈಷ್ಣವ ಸಂಪ್ರದಾಯ ಗೋಮಾತ ಮಂತ್ರ ಬರ್ಕೊಂಡು ದಟ್ ಆಲ್ ವರ್ಕ್ಸ್ ಅಂಡ್ ಗುಡ್ ಪಿದಾಯದ ಓಲ ಕೆಲಸ ಮಾಡ್ತಾರೆ. ದಟ್ಸ್ ವೈ ಅದಕ್ಕೋಸ್ಕರ ದಾದ ಮಂತ್ರ ಪನೊಂದುಲ್ಲ ಕಂಟಿನ್ಯೂ ಮಾಡ್ತಿಲ್ಲ. ದಾದ ಒಂಚೂರು ಪ್ರಾಬ್ಲಮ್ ಇಚ್ಚಿ ಐತ ಒಟ್ಟಿಗೆ ನಿಜವಾದ ನಮಕ್ ಫಲ ಬೋಡ ಅಂಡ ಹರೇ ಕೃಷ್ಣ ಮಹಾಮಂತ್ರ ಇನ್ನೊಲ್ಲ ಒಂಜಿ ರೌಂಡ್ 2 ನಿಮಿಷ ಒಂಜಿ ರೌಂಡ್ ಹರೇ ಕೃಷ್ಣ ಮಹಾಮಂತ್ರ ಮುನ್ನಿತ್ತ 2 ಸರ್ತಿ ರೈಟ್. ಅದಕ್ಕೋಸ್ಕರ ಮುಲ್ಪ ದುಂಬು ಆ ದಾದ ಬರೋದು ಕಲೋ ಭವಿಷ್ಯಂತಿ ಚಾತ್ವರ 4 ಟೈಪ್ ಸಂಪ್ರದಾಯಿನ ಚತ್ವರ ಸಂಪ್ರದಾಯಿನ ಶ್ರೀ ಬ್ರಹ್ಮ ರುದ್ರ ಸನಕ ವೈಷ್ಣವ ಕ್ಷಿತಿಪಾನ್ ಪವಾಹನ ಶ್ರೀ ಸಂಪ್ರದಾಯ ಬ್ರಹ್ಮ ಸಂಪ್ರದಾಯ ಸನಕ ಸಂಪ್ರದಾಯ. ಓಕೆ, ಮುಂದುದಾದ 4 ಪುರುಷೋತ್ತಮ ಅಥ ಕಲೋ ಭವಿಷ್ಯ ಕಲಿಯುಗಟ್ಟು 4 ಸಂಪ್ರದಾಯ ಬರ್ಕೊಂಡು. ಓಕೆ, ಅದಕ್ಕೋಸ್ಕರ ಕಲಿಯುಗಟ್ ಗ್ರೇಟ್ ಫಾಲೋವರ್ಸ್ ಬರ್ತಾರೆ. ಸೊ ನಮ್ಮ ಬರ್ಪಿನ ಮಧ್ವ ಗೌಡ್ಯ ಮಧ್ವ ಗೌಡ್ಯ ಸಂಪ್ರದಾಯ ಬ್ರಹ್ಮ ಮಧ್ವ ಗೌಡ್ಯ. ಸೊ ಬ್ರಹ್ಮ ನಾರದ ವ್ಯಾಸ ಮಧ್ವಾಚಾರ್ಯ ಆಯ್ತು ಬೊಕ್ಕ ದುಂಬು ಬರ್ಪಿನ
ಮತ್ತು ಈಶ್ವರಪುರಿ ಅವರ ಚೈತನ್ಯ ಮಹಾಪ್ರಭು ಅವರ ರೂಪ ಗೋಸ್ವಾಮಿ ರಘುನಾಥ್ ದಾಸ್ ಗೋಸ್ವಾಮಿ ಷಡ್ಗೋಸ್ವಾಮಿ ನಕಲ ಐತ ಬೊಕ್ಕ ಅಕಲ್ನ ಶಿಷ್ಯ ನಕಲಾತಿನ ಕೃಷ್ಣದಾಸ್ ಕವಿರಾಜ್ ಗೋಸ್ವಾಮಿ ನರೋತ್ತಮದಾಸ್ ಠಾಕುರ ನೆಕ್ಸ್ಟ್ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರ್ ಒಕ್ಕ ಬಲದೇವ್ ವಿದ್ಯಾಭೂಷಣ್ ಜಗನ್ನಾಥ್ ದಾಸ್ ಬಾಬಾಜಿ ಮಹಾರಾಜ್ ಭಕ್ತಿ ವಿನೋದ ಠಾಕೂರ್ ಒಕ್ಕ ಗೌರ್ ಕಿಶೋರ್ ದಾಸ್ ಬಾಬಾಜಿ ಮಹಾರಾಜ್ ಒಕ್ಕ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಗೋಸ್ವಾಮಿ ಮಹಾರಾಜ್ ಒಕ್ಕ ಶ್ರೀಲ ಪ್ರಭುಪಾದ ಎಸಿ ಭಕ್ತಿ ವೇದಾಂತ ಸ್ವಾಮಿ ಶ್ರೀಲ ಪ್ರಭುಪಾದ ಒಂದು ಮಾತದಾದೊಂದು ನಮ್ಮ ಸಂಪ್ರದಾಯ ಬರಂಗಿಲ್ಲ ರೈಟ್ ಷಡ್ಗೋಸ್ವಾಮಿ ನಕ್ಕಲ್ಲ ಮಾತು. So qualifications to understand Gita. Another one Bhagavad Gita teriyonodu andule and avan incha teriyonodu book enna ulai inchina mata qualities qualification ada. So ISKCON redde qualification Bhagavad Gita sariyada artha matte vanchi bhaktosi misaka cheti bhakta avunna. We should be devoted to Krishna. At least ನಮ್ಮ ಶ್ರದ್ಧಾದ ಇನಿಷಿಯಲ್ ಸ್ಟೇಜ್ ಶ್ರದ್ಧಾ ಐತಬುಕ ಸಾಧಿಸ್ತಾಂಗ ಸಾಧಿಸ್ತಾಂಗ ಮತ್ತು ಅಂಡ್ ಸೇರುನದು ಹೆಚ್ಚಿನ ಒಂಜಿ ಶ್ರದ್ಧೆ ಇರ್ತದೆ ಭಗವಂತನ ಸೊ ಶ್ರದ್ಧೆ ಐತಬುಕ ಸಖ ಇದು ಸಖಾನ ದಾಯಪಂಡ ಧೃತರಾಷ್ಟ್ರಲ ಮಾತ ಭಗವದ್ಗೀತೆಯನ್ನು ಕೇಳ್ಯಾರ 700 ಶ್ಲೋಕ ಅದೊಂದು ಮಾತ ಧೃತರಾಷ್ಟ್ರಲ ಕೇಳ್ಯಾರ 699 ಶ್ಲೋಕಾಸ್ ಪಾಂಡವಲ ಕೃಷ್ಣನ ಬಾಯಿಡಿದ ಮಾತಾಂಜ ಆನ್ಸರ್ಸ್ ಆಂಡ ಧೃತರಾಷ್ಟ್ರಗ ಒಂಜಿ ಶಬ್ದ ಅರ್ಥ ಆಗ್ತಿ ಸಂಜಯ್ಗೆ ಮಾತ ಅರ್ಥ ಅಂಡ್ ಅರ್ಜುನಗ ಮಾತ ಅರ್ಥ ಅಂಡ್ ಅವನ್ ಮಲ್ತಿಲ ತಚ್ಚಿಪಡ ಸೊ ಒಂದು ಮಾತದ ಉಂಡು ಡಿಫ್ರೆನ್ಸ್ ಎಂಚಿನ ಧೃತರಾಷ್ಟ್ರ ಹೋಗ ಅರ್ಜುನನ ವಿಧದ ಡಿಫ್ರೆನ್ಸ್ ಎಂಚಿನ 2 ಜನನ ಭಗವದ್ಗೀತೆ ಅಂತ ವಾಟ್ ಈಸ್ ದ ಡಿಫ್ರೆನ್ಸ್? Arjuna very good at and the Pura Dhritarashtra Banda Suri Subha Tamil good at Yes. So yes, thank you, ma'am. So yes, so Dhritarashtra lakenda Arjuna lakenda and Arjuna was not envious of Krishna. ಅರ್ಜುನ ಕೃಷ್ಣನ ಮಿತಿ ಗೋವಿ ಈರ್ಷೆ ಅವೇ ಧೃತರಾಷ್ಟ್ರಗೂ ಭಗವಂತನ ಮಿತಿ ಈರ್ಷೆ ಇರ್ತಂಡು ದುರ್ಯೋಧನಗೂ ಭಗವಂತನ ಮಿತಿ ಈರ್ಷೆ ಇರ್ತಂಡು ಅಂಡ್ ಧೃತರಾಷ್ಟ್ರ ಸ್ಪೆಷಲಿ ಭಗವಂತನ ಡಿವೋಟೀಸ್ ನಕಲ ಮಿತಿ ಈರ್ಷೆ ಇರ್ತದೆ ಪಾಂಡವನ ಐಕೋಸ್ಕರ ಕೃಷ್ಣ ಪಂತಿನ ಒಂಚಿ ವರ್ಡ್ ಲ ಧೃತರಾಷ್ಟ್ರ ಸೊ ಐಕೋಸ್ಕರ ಮುಲ್ಪ ಬರ್ಬ ದೇರ್ ಫೋರ್ he devotee book and a friend. Friend opposite is enemy. Enemy is always envious. Enemy means shatru. Shatru evala matsarya. So ikoskara Arjuna ee enna shatru ati ee enna sakha. When sakha paninchina Krishna dadan panperu Arjuna dadan artham antaru. It's as equal. Ittade janakile oh Krishna kantaru mannana bhavamad bhakto. Okay. ಕೃಷ್ಣ ಮನ್ನನ ಏನನ್ ಯಾನ್ ದೇವರಂದಿನ ನೋಡ್ಗೆ ಅಂಚಿನ ಮಾತ ಒಂಜಿ ಥಾಟ್ಸ್ ಜನಕ್ಕೆ ಲಿತ್ತದ ಜನಕ್ಕೆ ಅಂಚಿನ ಒಂಜಿ ಥಾಟ್ಸ್ ಆಂಡ್ ಅರ್ಜುನ ಅಂಚಿ ಮಾಡ್ತಾರ ಕೃಷ್ಣ ದಾದನ್ ಅಂತಾರ ಅವನ್ ಕರೆಕ್ಟ್ ಆದ ಅರ್ಜುನ ಅರ್ಥ ಮಾಡ್ತಾನೆ ಅವಂಚ ಸಾಧ್ಯ ವೆನ್ ಯು ಆರ್ ಅ ಫ್ರೆಂಡ್ ಫ್ರೆಂಡ್ಶಿಪ್ ಎಂಚ ಪಂಡ ನಮ್ಮ ಮೆಂಟಾಲಿಟಿ ಒನ್ ಅಂಡ್ ದ ಸೇಮ್ ಸೊ ಅಂಚ ಬಟ್ ಅರ್ಜುನ ಒಂಚು ಕಾನ್ಸಂಟ್ರೇಷನ್ ಆರ್ ಕೃಷ್ಣ ಪಂತಿನ ಪ್ರತಿ ಒಂಜಿ ವರ್ಡ್ ಲ ಅರ್ಥ ಒಂದಿದೆ ಐತ ಪಂಡದಿ ಯಾನ್ ವಿವಸ್ವಾನ ನಾಲೆಜ್ ಉಂಟು ವಿವಸ್ವಾನ ಪಂಡ ಸೂರ್ಯದೇವ ಆಂಡ ಮುಲ್ಪ ಅರ್ಜುನ ಪಂತರಿ ಯಾನ್ ಇದನ್ ಎನ್ನ ದುಂಬುತು ಒಂದಿದೆ ಏನ ಆಕ್ಚುಲಿ ಅರ್ಜುನ ಬೊಕ್ಕ ಕೃಷ್ಣನ ಏಜ್ ಸೇಮ್ ಸೊ ಯಾನ್ ಇದನ್ನ ದುಂಬುತು ಒಂದಿಲ್ಲ ಯಾನ್ ಬೊಕ್ಕ ಈರ್ನ ಏಜ್ ಸೋ ಕಾಲ್ಡ್ ಮೆಟೀರಿಯಲ್ ಏಜ್ ಸೇಮ್ ಉಂಡು ಆಂಡ ಇದು ವಿವಸ್ವಾನ ಎಂಚ ಪಂಡಾರ ಒಂದು ನಾಲೆಜ್ ಅದಕ್ಕೆ ಅಪಾಗ ಕೃಷ್ಣ ಪಂಪೆ ಹೆಚ್ಚಿನ ಅರ್ಜುನ ಪಂಪೆ
Parampanda is senior, Vivaswana is senior. So Anchad range instruct So how many years before this Gita was spoken? Now first girl Brahmana lifetime. Aitha book nama Surya Devana lifetime. So Brahmana total lifetime 1.04 trillion years. So nama Morani 2002 tsunami battan Japan Matala Pandit. Nana and next year like no. Kani aina savira varshati naate Kaliyuga started. Still 4,32,000 years. Night Kali aina savira varsha matrati. So eighth mallan Kaliyuga. And on 10,000 varshadadanu Chaitanya Mahaprabhu batta on the next 10,000 varshadadanu already 500 years on. So on 10,000 varshadadanu that is called golden age. Alpa Nama Sankirtane Mata. Nama Sankirtane Bhagavantana Bhagya Prachara Prasara Mata. 10,000 varsha Karidai Bukka. Vanji Nikle Volpala Hare Krishna Mahamantra now Mata Kenanda just one child devotees who is waiting for culture. Akle Matra Kondo. Bete Yerla chanting Kirtan Matamati. Bora Kaliyuga 10,000 varsha I Bukka Varna. Actually, it start out Bora Kaliyuga. And Chaitanya Mahaprabhu Bhatta, Aunana 10 years Dumu Padera. Arpander Undu 10 years, correct. Akila Bhakti Seva month 10,000 years, Bhakti Seva month. And Alpa Pirabar Perak Bachavate. Mata Punyan Geton Swarga Popi Panda. Swarga Vanji, 10,000 varsha alpa ittadu kudavara gunpa bhautika jagati bati and dhyana malpe Bhagavantana mittu concentration korpekunda aapuchi. So better enchina punyamata gudle Bhagavantana kudaradithonne shuddhavatina kudar Bhagavantana telusan malpe Bhagavantana to vapas. Okay, so that's how we should be. So Brahma already aiva varsha pass aatandi garega. So aita boka manvantara adadundu aita baggela book baretare. Boka 27th cycle of Nal Yuga of the 7th month is over. So 7 month aattandu. Nana 7 month unde. So Satya Treta Dwapara. Actually Satya Dwapara Treta avadu. Boka Kaliyuga. Satya Dwapara Treta iva boka Kaliyuga. Bhagavatamadu ansham. And namatupa normally ada Satya Yuga Treta Yuga Dwapara Yuga. Itte daig actually Satyuga iboka Dwapara Yuga varadu. Dwapara Yuga iboka Treta Yuga. Interchange daig ante. Dayapanda Rama Ahalya Devi namaji tapasyan dood are yuganne interchange ಮಾಡ್ತಾರೆ. Arpande Ahalya Devi jor tapasya ಮಾಡ್ತಾರೆ. Ninke Dwapara Yuga iboka kuda vara Treta Yuga it will take lot of time. ISKCON Ramachandra Pandit. Dwapara Yuga bokka baradi and Treta Yuga ittene start ಮಾಡ್ತಾರೆ. Treta Yuga start ಮಾಡ್ತಾರೆ. Aita bokka Dwapara Yuga bartina. Even Rishi Nakkilitte. Akkala Ramagoskara tapasya ಮಾಡ್ತಾರೆ. So Akkal Pandit incline ಮಾಡ್ತಲ್ಲ 16,000 Rishi Nakkilitte. Incline ಮಾಡ್ತಲ್ಲ even avachi Odiya accept malpile ಕನಕನಿಕ್ಕೆ Ramachandra Dada Pandit next Yugade and that Appaga female body. Ikkalachi female body get on Appaga and Madina. So 16,000 wives, 16,000 Bodedina Kilirutte Krishnana. Akal actually Treta Yugada Rishi Nakkil. Okay, so Akkale Bodediya Adbhatta. So they went back. Akkale Bhagavantana vapas hoy. Aita bogu kela janakil Gopi Nakkil aayiru. So ancha the 5,117. Itte PPD mast parat. So mostly 5,120 years karidu already Kaliyuga. So accepting before and so mulpa even Mahabharata la unditta bagge barate Brahmana ayuda bagge. So Gita came on earth, Bhagavad Gita 2 million years ago already Bible and dadan but develop ponda udar Arjuna dayin goda Nayapanda the discipline succession broke out. Dadonji Guru Parampara evam Parampara praptam dadondu Sakale Namahata Yoga Nashta Parantha Nashta ISKCON Arjuna
ಕುಡವರ ಬತ್ತಲಿಕ್ಕೆ ಪನ್ನೊಂದಿಲ್ಲ. ಸೊ ಅದಕ್ಕೋಸ್ಕರ ಮುಲ್ಪ ಭಗವಂತ ಪನ್ನೊಂದು ಬೇರೆ ಬಹುನಿ ಮೇ ವ್ಯತೀತಾನಿ ಜನ್ಮಾನಿ ತವ ಚಾರ್ಜುನ ತಾನಿ ಅಹಂ ವೇದ ಸರ್ವಾಣಿ ನಾತಂ ವೇತ್ತ ಪರಂತಪ್ಪ. ಸೊ ಮುಲ್ಪ ಭಗವಂತ ದಾದ ಪನ್ನೊಂದು ಆಫ್ಟರ್ ಮೆನಿ ಬರ್ತ್ಸ್ I have passed, even you have passed. ನಮ್ಮ ಎತ್ತೋ ಒಂದು ಜನ್ಮನ್ ಗೆತ್ತೊಂಡ ಆಂಡ ಕೃಷ್ಣ ಬಂದಿಲ್ಲ ಎನ್ನ ಬುಕ್ಕ ನಿನ್ನ ಮಿಡಲ್ ಡಿಫ್ರೆನ್ಸ್ ಆದ ಗೊತ್ತುಂಟ ಅರ್ಚನಾ ಎಂಕ್ ಮಾತ ಜನ್ಮದ ಬಗ್ಗೆ ನೆನಪುಂಡು ಆಣ ನಿಕ್ ಒಂಜಿ ಜನ್ಮದ ಮಾತ್ರ ಇತ್ತ ಜನ್ಮದ ಇಂದುದಾದ ಜನ್ಮ ಉಂಟು ಐತನ ಬಗ್ಗೆ ಮಾತ್ರ ನೆನಪುಂಡು. ಸೊ ಆಂಡ ಭಗವಂತ ಪನ್ನೊಂದುಲ್ಲ ಯಾನ್ಲ ಮಸ್ತ್ ಜನ್ಮನ್ ಗೆತ್ತ ನಾವು ಜನ್ಮ ನಮ್ಮ ಲೆಕ್ಕ ನಾರ್ಮಲ್ ಜನ್ಮನ ಭಗವಂತನ ಜನ್ಮ ನಮ್ಮ ಲೆಕ್ಕದ ಜನ್ಮನ ಗುರ್ತೊಂದು ಬ್ಲಡ್ ಶೆಡ್ ಅಂಚಾಪುಂಡ ಎಂಚಾಪುಂಡ ಆಧ್ಯಾತ್ಮಿಕ ಆಧ್ಯಾತ್ಮಿಕ ಅದಕ್ಕೋಸ್ಕರ ಭಗವಂತ ಪನ್ನೊಂದಿಲ್ಲ ಹೆಚ್ಚಿನ ಅಜೋಪಿ ಸನ್ ಅವ್ಯಾತ್ಮ ಭೂತಾನೀಶ್ವರೋಪಿ ಸನ್ ಪ್ರಕೃತಿಂ ಸ್ವಾಮಧಿಷ್ಠಾಯ ಸಂಭವಾಮಿ ಆತ್ಮ ಮಾಯಯ. ಕೋಡೆ ನರಸಿಂಹದೇವರನ ಚತುರ್ದಶಿ ಅಪಿಯರೆನ್ಸ್. ಸೊ ಸಂಭವಾಮಿ ಆತ್ಮ ಮಾಯಯ ಭಗವಂತ ಎಂಚ ಬರ್ಪೇರು ಭಗವಂತ ಆರ್ನ ಒಂಜಿ ಟ್ರಾನ್ಸ್ಡೆಂಟಲ್ ಫಾರ್ಮ್ ಆಧ್ಯಾತ್ಮಿಕ ಶರೀರ ನಿಗೆ ಆರ್ ನಮ್ಮ ಲೆಕ್ಕ ಸ್ಥೂಲ ಶರೀರ ಸೂಕ್ಷ್ಮ ಶರೀರ ಬೊಕ್ಕ ವಾಸ್ತವಿಕ ಶರೀರ ಇಜ್ಜೆ ಆರ್ನ ಫುಲ್ ಶರೀರನೇ ವಾಸ್ತವಿಕವಾದ ಆಧ್ಯಾತ್ಮಿಕ ಶರೀರ. ಸೊ ಅಂಚಾದ ನಮ್ಮ ಕೃಷ್ಣನ್ ಬಾಲಕೃಷ್ಣ ಗೋಪಿ ವಲ್ಲಭ ಕೃಷ್ಣ ಬೊಕ್ಕ ದ್ವಾರಕಾ ಕೃಷ್ಣ ಮಥುರಾ ಕೃಷ್ಣ ಮಹಾಭಾರತದ ಕೃಷ್ಣ ಬೇತೆ ಬೇತೆ ಸ್ಟೇಜಸ್ ಉಂಟುಪ ಆಂಡ್ ನಮ್ಮ ಲೆಕ್ಕದ ಕೃಷ್ಣನ ಒಂಜಿ ಬೆಳವಣಿಗೆ ಆಹಾರ ತಿಂದು ಬೊಕ್ಕ ನ್ಯೂಟ್ರಿಷನ್ ಬತ್ತ ಆರ್ನ ದೇಹ ಮಲ್ಲಾಪುಜಿ ವರಾಹದೇವರು ಎಂಚ ಬರ್ತೇವೆ ಒಂಜಿ ಅಂಗುಲದ ಸೈಜ್ ಇಳಿತೇವೆ ವರಾಹದೇವರು ತಕ್ಷಣ 1 ಸೆಕೆಂಡ್ ಆರು ಮೂಜಿ ವಿಶ್ವನ್ ಫುಲ್ ಬ್ರಹ್ಮಾಂಡ ಕವರ್ ಮಾಡ್ಕೊಳಕ ಆತ್ಮಲ್ಲಾಯ ವರಾಹದೇವರು. ನರಸಿಂಹದೇವರು ಒಂಜಿ ಕಂಬದ ಉಲಾಯಿ ಇರ್ತಾರೆ ಉಲಾಯಿ ಮಾತೆಟ್ಟಲು ಉಲಾಯಿ ಇಲ್ಲ ನರಸಿಂಹದೇವರು ಅಣ್ಣ ಡಿಫ್ರೆನ್ಸ್ ಪಂಡ ನಮಕ್ ತೋಜುಜೆ ತಕ್ಷಿ ಪ್ರಹ್ಲಾದ ಇದು ಶುದ್ಧ ಭಕ್ತ ಐಕ್ ತೋಜಿ. ಸೊ ಐಕ್ಕೋಸ್ಕರ ಭಗವಂತ ಕಂಬದ ಉಲಾಯಿ ಇರ್ತಾರೆ ಓ ಮಾತ ಸಿಮೆಂಟ್ ಉಂಡೆ ಅನ್ನ ಅಂಚಿಂಚ ನೋ ಟ್ರಾನ್ಸ್ಜೆಂಡಲ್ ಫಾರ್ಮ್ ಭಗವಂತನ ಒಂಜಿ ದೇಹದಾದ ಆಧ್ಯಾತ್ಮಿಕ ದೇಹ ಆರೋ ಕಂಬಡ್ದು ಪಿದಾಯಿ ಬರೋಡ ಮುತ್ತಿಜಿ ಆ ಡೈರೆಕ್ಟ್ ಅವಲ ಬೊಡ್ಚಿ ಡೈರೆಕ್ಟ್ ಸುದರ್ಶನ್ ಚಕ್ರನೆ ದುರ್ವಾಸ ಮುನಿನ ಪಿರಾಡ್ ಸುದರ್ಶನ್ ಚಕ್ರ ಕೊಂಡು ಅಂಚರ ಹಿರಣ್ಯಕಶಿಪುನ ಪಿರಾಡ್ ಸುದರ್ಶನ್ ಚಕ್ರ ಪೋಲಿತ್ತೆ ಇಚ್ಚಿ ಭಗವಂತ ಸ್ವತಃ ಬರ್ತಾರೆ ಹಿರಣ್ಯಕಶಿಪುನ ಒಂಜಿ ಎಂಚಿನ ಪಂಡ ಜಯ ವಿಜಯ ದೇವರನ ಭಕ್ತನಕ್ಕಲೆ ನೈಡ್ ಆಬ್ವಿಯಸ್ಲಿ ಆಂಡ ಪಿದಾಯ್ದ ನಮಕ್ ತುಚ್ಪಾಯ್ ಎಂಚಿನ ಪ್ರಹ್ಲಾದ ದಾದ ಪನ್ನೊಂದುಲ್ಲ ಎಸ್ ಉಲ್ಲೇರ್ ಪ್ರಹ್ಲಾದ ದಾದ ಪಂಡರ್ ಅವು ಕಂಬಡುಲ್ಲೇರ್ ಒಂದು ಕಂಬಡುಲ್ಲೇರ್ ಅಂತ ಪನ್ನಾಗ ದಾದ ಪಂಡರ್ ಪ್ರಹ್ಲಾದ ಎಸ್ ಉಲ್ಲೇರ್ ಅವು ಕಂಬಡು ಉಲ್ಲೇರ್ ನರಸಿಂಹದೇವರು ಅಪಾಗ ನರಸಿಂಹದೇವರ ಆರ್ನ ಒಂಜಿ ನರಸಿಂಹ ಫಾರ್ಮ್ ಉಳಿತುಜೆ ಕಂಬಡುಲ್ಲ ಮಾತೆತ್ತ ಅಣೋರಣೀಯ ಈವನ್ ಅಣುಡುಲ ಭಗವಂತ ಉಲ್ಲೇರ್ ಒಂಚೊಂಚಿ ಆಟಮ್ ಆಂಡ ಪರಮಾತ್ಮ ಲೆಕ್ಕ ಆಂಡ ನರಸಿಂಹ ಲೆಕ್ಕ ಒಲ್ಪಲ ವಿಜಯ ಆಂಡ ಪ್ರಹ್ಲಾದ್ ಮಹಾರಾಜ್ ಎಸ್ ಅಲ್ಪ ಉಲ್ಲೇರು ಅಂತ ಕಂಡಿ ಕೂಡ್ಲೆ ಅವ್ ನರಸಿಂಹ ದೇವೇರ್ ಅವ್ ಕಂಬದ ಉಲ್ಲೆ ಬತ್ ಕುಲ್ದಾಣ ನಾಯ ಪಂಡ ನರಸಿಂಹ ದೇವೇರ್ ಪ್ರಹ್ಲಾದ್ ಪಂತಿನ ಒಂಚಿ ಉಲ್ಲೇರ್ನ he wanted to ಎಂಚಿನ ಅರೆಗ ತುಚ್ಪಾಯರ್ ಇರ್ತದೆ ಎಸ್ ಯಾನ್ ಇಲ್ಲೇ ನನ್ನ ಭಕ್ತನಕ್ಲಿಗೋಸ್ಕರ ಯಾನ್ ಇಲ್ಲೇ ಸೊ ಆರ್ ಬರ್ಪೇರ್ ಅಂಡ್ ಟ್ರಾನ್ಸ್ಜೆಂಡರ್ ಬಾಡಿ ಆರ್ ದಾಯಿಗ್ ಬರ್ಪೇರ್ ವೈ ಓ ಶ್ಲೋಕ ಒಂದು ಎಸ್ ಓದ್ಲು ಬಂದೆ ಬೇಗ. ಯದಾ ಯದಾ ಹಿ ಧರ್ಮಸ್ಯ ಜ್ಞಾನೇ ಭವತಿ ಭಾರತ ಅಭ್ಯುತ್ಥಾನಂ ಎಸ್ ಯದಾ ಯದಾ ಹಿ ಧರ್ಮಸ್ಯ. ಸೊ ಒಂದು ಶ್ಲೋಕ ದಾಯಿಗ್ ಬರ್ತಾರೆ ಅಂತ ಪಂಚನ ಈಸಿಯೆಸ್ಟ್ ಆನ್ಸರ್ ಏಪ ಧರ್ಮ ಹಾಕೊಂಡು
ಏಪ ಧರ್ಮದ ಗ್ಲಾನಿ ಆಪುದು ಅಪಗಯಾನ ಭಗವಂತ. So what is the 10 incarnation ಭಗವಂತನ ಪತ್ತು ಅವತಾರ ಹೋಗುವಂತ ಕೃಷ್ಣನ ದಶಾವತಾರ? ಮತ್ಸ್ಯ, ಕೂರ್ಮ, ನರಸಿಂಹ, ರಾಮ, ವರಾಹ, ಬಲರಾಮ. ಸೇರ್ಮಂತ ಮತ್ಸ್ಯ, ಕೂರ್ಮ, ವರಾಹ, ನರಸಿಂಹ, ವಾಮನ, ಪರಶುರಾಮ, ರಾಮ, ಬಲರಾಮ, ಬುದ್ಧ, ಲಾಸ್ಟ್ ಕಲಿ, ರೈಟ್? ಇದು ಮಾತ ದಶಾವತಾರ. ಡಸ್ ಕೃಷ್ಣ ಅಪಿಯರಿಂಗ್ ಕಲಿಯುಗ ಕಲಿಯುಗಟ್ಲ ಬರ್ತಾರ? ಎಸ್, ಕಲ್ಕಿ ಲಾಸ್ಟ್ ಮಿಡಲ್. ಬುದ್ಧ ಬರ್ತೀನಿ ಸ್ಟಾರ್ಟಿಂಗ್, ಕಲ್ಕಿ ಬರ್ತಿನ ಲಾಸ್ಟ್, ಮಹಾಪ್ರಭು. ಶ್ರೀ ಚೈತನ್ಯ ಮಹಾಪ್ರಭು, ರೈಟ್? ಕೃಷ್ಣವರ್ಣಂ ತುಷಾ ಕೃಷ್ಣಂ ಸಂಗೋಪಾಂಗಾಸ್ತ್ರ ಪಾರ್ಷದಂ ಯಜ್ಞೆ ಸಂಕೀರ್ತನ ಪ್ರಾಯೇರ್ ಯಜಂತಿ ಸುಮೇಧಸಾ. ಕೃಷ್ಣನ ವರ್ಣನೆ ಮಲ್ತೋ ಒಂದು ಭಕ್ತನ ರೂಪ, ರೂಪಕಂ ಭಕ್ತಾಖ್ಯಂ ಭಕ್ತ ರೂಪಡ್ ಬರ್ತಿರಾದು. ರಮಾತ ಇವನ್ ಸಚಿಸುತ ನಂದ ಸೂತ ಏರಾಯರು ಸಚಿಸುತ ಏರ ఒక ಬಲರಾಮ್ ಹೋಲೋ ನಿತಾಯ್. ಸೊ ಬಲರಾಮ್ಲ ಬರ್ತಾರೆ, ಕೃಷ್ಣಲ ಬರ್ತಾರೆ, ರಾಧಾರಾಣಿಲ ಬರ್ತಾರೆ, ಮಾತ ಬೃಂದಾವನ ಡೇರ್ ಮಾತಾಡ್ತಾರೆ, ಮಾತೆಲ್ಲ ಬರ್ತಾರೆ. ಈವನ್ ರಾಮಲೀಲೆ ಡೇರ್ ಮಾತಾಡ್ತಾರೆ, ಅಕ್ಕಲ್ಲ ಬರ್ತಾರೆ. ಹನುಮಂತ ಮುರಾರಿ ಗುಪ್ತಾದು ಬರ್ತಾರೆ. ಸೊ ಅಕ್ಕಲ್ ಮಾತ ದಾದರ ಅಕ್ಕಲ್ ಮಾತ ಭಗವಂತನ ಸಂಗೋಪಾಂಗಾಸ್ತ್ರ ಪಾರ್ಷದನ ಆಯ್ತಾ ಬೋಗ ಯಜ್ಞ ಸಂಕೀರ್ತನ ಪ್ರಾಯ ಸಂಕೀರ್ತನ ಯಜ್ಞ ಸ್ಟಾರ್ಟ್ ಮಾಡ್ತಾರೆ. ಯಜಂತಿ ಸುಮೇಧ ನೇರ್ಗೆ ತೊಂದರೆ the most intelligent in the Kaliyuga. ಅಂಚಾದ ಏರ್ ಮಾತ ಜಪ ಮಲ್ತೊಂದಿದ್ದಾರೆ, ಏರ್ ಮಾತ ಕೀರ್ತನ್ ಮಲ್ತೊಂದಿದ್ದಾರೆ, ನಿಕ್ಕಿಲ್ಲ the most intelligent in the Kaliyuga. ಅದಕ್ಕೋಸ್ಕರ ಸುಮೇಧಸ ಅಂತ ಅಂದ್ಬಿಟ್ಟು. ಸೊ ಚೂರ್ ಪ್ರೌಡ್ ಅವರಲ್ಲಿ ನಮ್ಮ ಭಗವಂತನ ಬಗ್ಗೆ ಜಾಸ್ತಿ ಕೀರ್ತನ್ ಕಲ್ತ್ಕೊಡು. ವಿ ಶುಡ್ ಬಿ ವೆರಿ ಇಂಟೆಲಿಜೆಂಟ್. ಕೃಷ್ಣ ಭಕ್ತ ಬಡ ಚತುರ್. So we should be intelligent enough. ನಮ್ಮ ಇಂಟೆಲಿಜೆಂಟ್ ಅವಳು ಭಗವಂತನ ಕೀರ್ತನೆ ಓಲ ಮಾಡ್ತಾರೆ, ಚಾಂಟಿಂಗ್ ಮಾಡ್ತಾರೆ. ಭಗವಂತ ಸ್ವತಃ ಬುದ್ಧಿ ಯೋಗ ನಮಗೂ ಕೊಡ್ತಾರೆ. So why does Krishna appear? ಪರಿತ್ರಾಣಾಯ ಸಾಧೂನಾ ವಿನಾಶಾಯ ಚ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ. ಸೊ ಆ ಯುಗಕ್ಕೂ ಬರ್ತಾರೆ. ಪರಿತ್ರಾಣಾಯ ಸಾಧುನಕ್ಕೆ ಸಾಧು ಪಂಡೆಯರು. ಹೂ ಇಸ್ ಸಾಧು? ಶುದ್ಧ ಭಕ್ತಿ. ನಮ್ಮ ಮಾತ ಸಾಧು ಅಂಡ ಭಗವಂತ ನಮకు ಮೇತು. ಅవి దేవకి బొక్క వసుదేవాగ చూరు ఉందంటే ఇమ్మీడియట్లీ కేమ్ అండ్ కిల్డ్ కంస. ಜಸ್ಟ್ ಒಂಚಿ ಚೂರು ವರ್ಷ ಆಯ್ ಕೂಡ್ಲೆ 16 ವರ್ಷ ಆಯ್ ಕೂಡ್ಲೆ ಮತ್ತೆ ಕೇಳ್ದಂಡ ಕಂಸನ. ನಮ್ಮದ ಸಾಧು ಅಂಡೆ ಅಂಡ ನಮ್ಮ ಡಿವೋಟೀಸ್ ಅಂಡ ಮಾತ್ರ ಸಾಧು ಆಗ ಸಾಧ್ಯ. ಸೊ ಅದಕ್ಕೋಸ್ಕರ ಇತ್ತಬಲ್ಲಿ ಈದ್ ಮಾತ್ರ ನಮ್ಮ ತೆಗೆದು ಬೆನಿಫಿಟ್ ದಾದ. ವಾಟ್ ಇಸ್ ದ ಬೆನಿಫಿಟ್? ಜನ್ಮ ಮೃತ್ಯು ಜರಾವ್ಯಾಧಿ ಜನ್ಮ ಮೃತ್ಯು ಜರಾ ವ್ಯಾಧಿರ್ದು ಜನ್ಮ ಕರ್ಮ ಚ ಮೇ ದಿವ್ಯಂ ಏವಮ್ಯೋ ವೇತಿ ತತ್ತತಃ ತ್ಯಕ್ತ್ವಾ ದೇಹಂ ಪುನರ್ಜನ್ಮ ನೈತಿ ಮಾಮೇತಿ ಸೋ ಅರ್ಜುನ. ಜನ್ಮ ಕರ್ಮ ಚ ಮೇ ದಿವ್ಯಂ ಭಗವಂತನ ಒಂಚಿ ಜನ್ಮ ಬೊಕ್ಕ ಕರ್ಮ ನಮ್ಮ ಲೆಕ್ಕ ಅಂತ ಎನ್ನೆರ ಬರಿ ಅವು ಅಪರಾಧ ದಾಯಿಗೆ ಭಗವಂತ ಪನ್ನೊಂದು ಸ್ವತಃ ಎಂಚಿನ ಎನ್ನ ಜನ್ಮ ಬೊಕ್ಕ ಎನ್ನ ಕೆಲಸ ದಿವ್ಯಂ ತುಲೆ ನಮ್ಮ ಎಲ್ಲ ಆಡಲ ಜೋಕುಲ್ ಮಾತ ಹೋಗ್ತೇವೆ. ಅಕ್ಕಲ ಕೆಲವು ಮಾತ ಕೆಲಸ ಕೃಷ್ಣನ ಲೆಕ್ಕನ ಕಂಡ ದೆಂಗಾದಿಪ್ಪುನ ಖಂಡದ ಕೋಪುನ ಸ್ಟೀಲಿಂಗ್ ಮಾತ ಮಾಡ್ತಾರೆ, ಹೆಚ್ಚಿನ ಡ್ಯಾನ್ಸ್ ಮಾಡ್ತಾರೆ ಜೋಕುಲು. ಅವು ಏತ್ ಜನ ಖುಷಿ ಅವು ಅಕ್ಕಲ ಪೇರೆಂಟ್ಸ್ ಗೆ ಜಾಸ್ತಿ ಆಯ್ತಾ ಬೊಕ್ಕ ಫ್ಯಾಮಿಲಿ ದಕ್ಲೆ ರಿಲೇಟಿವ್ಸ್ ನಕ್ಲೆ ಊರು ದಕ್ಲೆಗೆ ಏನ ಆತ್ ಜನಕ್ಕೆ ಫುಲ್ ವರ್ಲ್ಡ್ ಖುಷಿ ಹಾಕುನ ಬಾಲೆ ನಮ್ಮ ಇಲ್ಲಾಡೆ ನನ್ನೆಲ್ಲ ಬಾಲೆ ಚೂರು ಕೆಲಸ ಮಾಡ್ತಾರೆ ಇಚ್. ಅವೇ ಕೃಷ್ಣ ವಾಟ್ ಡಿಡ್ ಯು ಡು? ಆರ್
butter thief, Krishna, Makhan Chora, Navanita Chora, ಆರ್ ದೆಂಗದಿನಾಗ 6 ಕಂಡಿನಾಗ ಅವು ದಾದ ಒಂಚಿ ಬಟ್ಟರ್ ಉಂಟು ಬೆಣ್ಣೆನ್ ಕದಿನಾಗ ಫುಲ್ ವರ್ಲ್ಡ್ ದೇವತೆ ಲೆಕ್ಕಲೆಗ್ಲ ಖುಷಿ ಅಂಡ್ ಸೊ ಅವ್ರನ್ನ ಕರ್ಮ ಆರ್ ಮಲ್ತಿನ ಕೆಲಸ ನಾರ್ಮಲ್ ಬೇಬಿ ಮಲ್ಕೊಂಡತೆ ನಮ್ಮ ಇಲ್ಲಾಡ್ಲ ಬೇಬಿ ನಮ್ಮ ಇಲ್ಲಾಡ್ಲ ಒಂಜಿ ಬಾಲೆ ಸೇಮ್ ಕೆಲಸ ಮಾಡ್ತಾರೆ ಅಂಡ್ ಆ ಡಿಫ್ರೆನ್ಸ್ ಇಂಚಿನ ನಮ್ಮ ಇಲ್ಲದ ಬಾಲೆ ಕೆಲಸ ಅಂಚಿನ ಮಾತ ಕರ್ಮ ಮಲ್ಕೊಂಡಾಗ ನಮಗ್ ಖುಷಿ ಆಪುಂಡು ಜಾಸ್ತಿ ಜಾಸ್ತಿ ಆಯ್ತು ಬೊಕ್ಕ ಚೂರು ವರ್ಷ ಆಯ್ಬೊಕ್ಕ ಬಾಲೆ ಮಲ್ಲನಾಗ ನಮ್ಮ ಮದುವೆ ಅಂಡ್ ಕೃಷ್ಣ ಆರ್ನ ಬಗ್ಗೆ ಏಲ ಮದುವೆ ಇನ್ನಿಲ್ಲ ವರ್ಷ ವರ್ಷ ನಮ್ಮ ದಾಮೋದರ ಮಾಸ ನಮ್ಮ ಸೆಲೆಬ್ರೇಟ್ ಮಾಡ್ಕೊ ದಾಮೋದರ ಅಷ್ಟಕಂ ಮಾತ ಇಟ್ಸ್ ದಿವ್ಯಂ ಟ್ರಾನ್ಸ್ಡೆಂಟಲ್ ಏವಂ ಯೋವೇತಿ ತತ್ವತಃ ತತ್ವ ತ್ಯಕ್ಕಾದೇಹಂ ಪುನರ್ಜನ್ಮ ಏರೊಂದು ತತ್ವನ್ ಗೊತ್ತಾದ ಏರು ಜೀವನ ಬಿಡ್ಪೆರ ನೈತಿ ಮಾಮೇದಿ ಸ್ವರ್ಶನ ಕುಡವರ ಒಂದು ಭೌತಿಕ ಚಟಕ್ಕೆ ಮರಡಂ ನಿಚ್ಚಿ ಅದಕ್ಕೋಸ್ಕರ ನಮ್ಮ ಮತ್ ಬುಕ್ಕ ಕೃಷ್ಣನಿಗೆ ಡಿಫ್ರೆನ್ಸ್ ಹೆಚ್ಚಿನ ಕೃಷ್ಣ ಆಧ್ಯಾತ್ಮಿಕ ನಮ್ಮಕ್ ಕೃಷ್ಣನ ಶರೀರ ಆಧ್ಯಾತ್ಮಿಕ ಶರೀರ ನಮ್ಮ ಶರೀರ ಸ್ಥೂಲ ಸೂಕ್ಷ್ಮ ಬುಕ್ಕ ವಾಸ್ತವಿಕ ಶರೀರ ಸೊ ವಿ ಹ್ಯಾವ್ 3 bodies, 2 temporary, 1 permanent, and Krishna is completely permanent and transient. Okay, so we are controlled by Maya. Namak Maya Devi control and how Maya Devi near control no Krishna. So aikoskara vitaraga bhaya krodha manmaya pashrita bahu jnana tapasa uttamad bhava agata. So Krishna mentor namak nijavada ಒಂದು fear, anger, raga, bhaya, krodha, the attachment, the kopada, boka, fear, bayad, dura oranda. Yanan pujana take refuge in me. Mannaya ma pashita. Kudavara nama manas. Aikoskara vanta problem apna manas. Aikoskara manas in Krishna kordu budle. Chanting matle the best is Prabhupada pustaka dinulod. Manas direct Krishna na hope. ಬೊಕ್ಕ ಓದದಾಯ ಬೊಕ್ಕ ಇಡೀ ದಿನ ಆಯ್ತ ಬಗ್ಗೆ ನಮ್ಮ ಥಿಂಕ್ ಮಾಡ್ತೀವಿ ಬಹವು ಜ್ಞಾನ ತಪಸ್ಸ ಯಾನ್ ಒಂದೇ ಪನ್ನೊಂದಿಚ್ಚೆ ಇನ್ನನ್ ಏತೋ ಜನ ಬಹವು ಜ್ಞಾನ ತಪಸ್ಸ ಇಂಚೆನ್ ಮಲ್ತದ ಅರೆನ್ನಲ್ಪ ಬೈದೇರ ಸೊ ಅವು ಕೃಷ್ಣ ರೆಸಿಪ್ರೊಕೇಟ್ಸ್ ಏತಾಮಾಂ ಪ್ರಪದ್ಯಂತೆ ತಾಂ ತಥೈವ ಬಚಾಮಿ ಭಗವಂತ ಪನಂದು ಏರಿ ಏನನ್ನ ಜ್ಞಾನ ಮಲ್ಪೆರ ಎಂಚ ಅಕಲ್ ಜ್ಞಾನ ಮಲ್ಪೆರ ಸುತ್ತುಲೆ ದ್ರೌಪದಿ ಲೆಕ್ಕುನಾಗ ಗೋವಿಂದ ಅಂದ್ ಲೆಕ್ಕುನಾಗ ಕೃಷ್ಣ ಬರ್ತಾರೆ ಹೆಲ್ಪ್ ಮಾಡ್ತಾರೆ ಅಣ್ಣ ಏತ ಮಲ್ಪ ಗೋವಿಂದ ಒಲ್ಪೊಲ್ಲೆ ಕೃಷ್ಣ ಬರ್ಪುಜೆ ದಾಯಗ ದ್ರೌಪದಿನ ದಾದ ಒಂಜಿ ಡಿವೋಷನ್ ಇತ್ತಂದ ಆದ ಡಿಗ್ರಿದ ಡಿವೋಷನ್ ಕೃಷ್ಣ ಸ್ವತಃ ಬರ್ತಾರೆ ಪುರಂದರ ದಾಸ ಆರ್ ಒಂಜಿ ಸೈಡ್ ಪನ್ನಾಗ ಉಡುಪಿ ಕೃಷ್ಣ ಟರ್ನ್ ಆಯ್ತು ಯಾನ್ಲ ಪಂತ ಉಡುಪಿ ಕೃಷ್ಣನ ಎದುರ್ಕೋದು ಪದ್ಯನ್ ಪಂತ ಕೃಷ್ಣ ಟರ್ನ್ ಆವಡೇನಲ್ಪ ಅಪುಜೆ ದಾಯಗ ಪುರಂದರದಾಸನ ಭಕ್ತಿದಾದಂದು ಅವು ಶ್ರೇಷ್ಠವಾದಿನಿ ಏನರ್ಥ ರೈಟ್ ಸೊ ನಮ್ಮ ಡಿಗ್ರಿ ಆಫ್ ಸರೆಂಡರ್ ಎಂಚೊಂಡು ಆತ ಡಿಗ್ರಿ ಕೃಷ್ಣ ನಮಕ್ ಓಕೆ ಎಸ್ ಇವನ್ ಕಾನಕದಾಸ ಸೊ ಮಾತೆರ್ಲ ತುಲೆ ಅಕ್ಕಲ ಡಿಗ್ರಿ ಆಫ್ ಸರೆಂಡರ್ ಭಗವಂತ ನಮ್ಮ ಡಿಗ್ರಿ ನಮ್ಮಲ್ಲ ಪನ್ ಒಲ್ಪೊಲ್ಲೆರ್ ದೇವರು ಹೆಂಗು ಕಷ್ಟ ಬರ್ತದೆ ಈಜು ಕಷ್ಟ ಗೊತ್ತಂಡ ಒಲ್ಪ ಇತ್ತೇರ್ ದೇವರು ಒಲ್ಪ ಇತ್ತೇರ್ ಬಟ್ ದಾಯಿಗ್ ದೇವರ ದಾಯಿಗ್ ಬರೋದು ಈಗ ಎದುರು how much devotion you have namakiji nama bhagavanta samay konna bhagavanta namak ಆರೆಡ್ದು ಜಾಸ್ತಿ ಸಮಯ ಕೊಡ್ಬೇಕು ಅನ್ಲಿಮಿಟೆಡ್ ಟೈಮ್ ಸೊ ನಮ್ಮ ಇಡೀ ಜೀವನ ಭಗವಂತನ ಜಪ ಮಾಡ್ಪುಜ ಭಗವಂತನ ಲಾಸ್ಟ್ ಮಿನಿಟ್ ಸೈಪುನಾಗ ಭಗವಂತ ಬರೋಣ ಅವು ಎಂಚಿನ ನ್ಯಾಯ ಸೊ ಅದಕ್ಕೋಸ್ಕರ ನಮ್ಮ ಭಗವಂತನ ಸಮಯ ಕೊಂಡ ಬೆಸ್ಟ್ ಸ್ಯಾಕ್ರಿಫೈಸ್ ದ ಫಸ್ಟ್ ಸ್ಯಾಕ್ರಿಫೈಸ್ ನಮ್ಮ ಮಾಡ್ಕೋಲಿ ಭಗವಂತಗೋಸ್ಕರ ದಟ್ ಈಸ್ ಅವರ್ ಟೈಮ್ ನಮ್ಮ ಸಮಯನ ತ್ಯಾಗ ಮಾಡ್ಕೊಳ್ಳಿ ಭಗವಂತಗೋಸ್ಕರ ದಟ್ಸ್ ದ ಬೆಸ್ಟ್ ಸೊ ಭಗವಂತ ಬಂದ್ಪೇರಿ ಯಾನ್ ಒಂದು ವರ್ಣಾಶ್ರಮ ಧರ್ಮ ಮತ್ತೆ ದಾಯಪಂಡ ಒಂದು ವರ್ಣಾಶ್ರಮ ಧರ್ಮ ಇತ್ತದ ಅಕ್ಕಲ್ನ ಬೇಲೆನ ಏನ್ಕೋಸ್ಕರ ಮಾಡ್ಕೊಡು ಸೊ ಕೃಷ್ಣ ಆ ವರ್ಣಾಶ್ರಮ ಧರ್ಮದ ಆಂಡ ಬರ್ಪುಚೇರಿ ಸೊ ನಾಮಂ ಕರ್ಮಾಣಿ ಲಿಂಪಂತಿ ಭಗವಂತ ಬಂದ್ಬಿಡಿ ಯಾನ್ ಓವೇ ಕರ್ಮಗ ಅಟ್ಯಾಚ್ ಇಜ್ಜೆ ಈಗ ಕರ್ಮ ಫಲಲ ಬಡ್ಸಿದ ಈಗ ಕರ್ಮದ ಫಲ ಭಗವಂತನ ಕೊಟ್ಟನ ಸೊ ಏನ್ ಇತಿ ಮಾಂ ಯೋ ಭಜಂತಿ ಸೊ ಏರ್ ಒನ್ ಹೂ ಅಂಡರ್ಸ್ಟ್ಯಾಂಡ್ಸ್ ಮೀ ಅಬೌಟ್ ದಿಸ್ ಟ್ರೂತ್ ಸೊ ಕೆಲವರು ಬಂದ್ಪೇರು ಆರು ವೈಶ್ಯ ಆದಿತ್ತರ ಬ್ರಾಹ್ಮಣ ಆದಿತ್ತರ ನೋ ಭಗವಂತ ಮಾತಾಡ್ಲಿ ರೈಟ್
ಕ್ಷತ್ರಿಯಾದಿತ್ಯರು ಯುದ್ಧ ಭೂಮಿ ಹಿಡ್ಕುನಾಗ ಅರ್ಜುನನ ಸಾರಥಿಯಾಗ ಶೂದ್ರನ ಕೆಲಸ ಅವಲ ಮಾಡ್ತಾರೆ. ಸೊ ಭಗವಂತ ಮೂಜಿ ಟೈಪ್ ಕೆಲಸ ಪಂಪೇರ್ ಒಂಜಿ ಕರ್ಮ ವಿಕರ್ಮ ಅಕರ್ಮ. ಸೊ ಭಗವಂತ ಮುಲ್ಪ ಪಂಪೇರ್ ಏರ್ ಕರೆಕ್ಟ್ ಆದ ಒಂಜಿ ವೇದ ಶಾಸ್ತ್ರ ವೇದಿಕ್ ಪ್ರಕಾರ ಮಾಡ್ತಾರೆ ಅವು ಕರ್ಮ ನಾರ್ಮಲ್ ಕರ್ಮ ಪುಣ್ಯ. ಕೆಲವರು ಮಾತ್ರ ಮಾಡ್ತಾರೆ ಏನ್ ಎಡ್ಡೆ ಕೆಲಸ ಮಾಡ್ಬೇಕು ಪುಣ್ಯ ತಿಕ್ಕೊಂಡು ದಟ್ಸ್ ಪುಣ್ಯ. ಓಕೆ ಫೈನ್, ಅವ್ ಪುಣ್ಯದ ಫಲನ್ ತಿನ್ನರೆ ಕೂಡ ಅವರ ಜನ್ಮ ಪಾಪದ ಫಲನ್ ಎಂಚ ಪಾಪದ ಫಲನ್ ತಿನ್ಪರೆ ಕುಡವರ ಜನ್ಮ ಗೆತ್ತೋಣ. ಸಿಮಿಲರ್ಲಿ ಅಂಚನೆ ಪುಣ್ಯದ ಫಲನ್ ಗೆತ್ತೋನೆಲ್ಲ ಕುಡವರ ಜನ್ಮ ಗೆತ್ತೋಣ. ಯಾನಿತ್ತೆ ಒಂದು ಜನ್ಮ ಪುಣ್ಯ ಇಚ್ ಯಾನೆಲ್ಲ ಮಲ್ಲ ಒಂದು 5 ಸ್ಟಾರ್ ಬಿಲ್ಡಿಂಗ್ ಗಡಿ ಕುಂತೊಡು ಕುಂತೊಡು ಪಂಪಿನ ಕಾಸು ಒಂದು ಜನ್ಮ ಡಾಪುಜಿ ದಾಯಪಂಡ ಎನ್ನ ಪುಣ್ಯ ಇಚ್ಚಿ. ಸೊ ಯಾನ್ ಬೊಕ್ಕ ಕುಡೋರ ಜನ್ಮ ಗೆತ್ತವನೆ ಆ ಪುಣ್ಯನ್ ಕಲೆಕ್ಟ್ ಮಾಡ್ತಾರೆ. ಆ ಪುಣ್ಯನ್ ಕಲೆಕ್ಟ್ ಆಗಿ ಬೊಕ್ಕ ನನ್ನೊಂಜಿ ಒಂಜಿ 10 ಜನ್ಮ ಆಯ್ ಬೊಕ್ಕ ಇಂಕ 5 ಸ್ಟಾರ್ ಹೋಟೆಲ್ ಉಂದರ ತಿಕ್ಕೊಂಡು. ಸೊ ಆಸೆನ್ ಪುರ್ಸಾಯರೆ ನಮಕ್ ಪುಣ್ಯ ಬೋಡು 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 ಆಯ್ತು ಬೊಕ್ಕ ಆ ಪುಣ್ಯ ತಿಕ್ಕಿ ಬೊಕ್ಕ ಆಯ್ತ ಫಲನ್ ತಿನ್ನರೆ ಕುಡವರ ಜನ್ಮ ಗೆತ್ತವನೆ. ಅದಕ್ಕೋಸ್ಕರ ಲಾಸ್ಟ್ ಒನ್ ಆ ಕರ್ಮ ಅಕರ್ಮವು ಯಾನ್ ಪುಣ್ಯ ಪಾಪ ದಾಲೇಜ್ ನಾನ್ ಭಗವಂತಗೋಸ್ಕರ ಮಲ್ಪನ ರೈಟ್. ವಿಭೀಷಣ ರಾಮಗೋಸ್ಕರ ಮಾತು ಬಿಟ್ಟು ಬರ್ತಾರೆ ಮಾತೆಲ್ಲ ಪಂಡೇರಿ ಪಾಪ ಮಲ್ತೊಂದಿಲ್ಲ ಇಂಚಿನ ಈ ದ್ರೋಹಿ ಕುಲದ್ರೋಹಿ ಅವು ದ್ರೋಹಿ ಬಟ್ ಭಗವಂತಗೋಸ್ಕರ ಮಲ್ತ್ಬಿಟ್ಟೆ. ಹನುಮಂತ ಇಡೀ ಲಂಕನ್ ಕೊತ್ತಾರೆ ಏರ್ನಾಡಲ್ಲಿ ಇಲ್ಲನ್ ಕೊತ್ತಾನ ದಟ್ಸ್ ಪಾಪ. ಅಂಡ್ ಆ ಭಗವಂತಗೋಸ್ಕರ ಆರ್ ಮಲ್ತಿನ ದಟ್ಸ್ ಅಕರ್ಮ. ಐ ಕೌಲ ಕರ್ಮೇಜ್. ಸೊ ದಟ್ಸ್ ದ ಡಿಫ್ರೆನ್ಸ್. ಕರ್ಮ ಪುಣ್ಯ ಕೊರ್ಕೊಂಡು, ವಿಕರ್ಮ ಪಾಪ ಕೊರ್ಕೊಂಡು, ಅಕರ್ಮ ರಡ್ಲ ಕೊರ್ಕೊಂಡು ಭಗವಂತನ ಧಾಮಗ್. ಭಗವಂತ ಬಂದ ಅರ್ಣಾಜಿ ಧಾಮಗ್ ಬರೋಡ ಅಂಡ ಝೀರೋ ಕೊಡ್ಗೆ ಬ್ಯಾಲೆನ್ಸ್. ಕಂಪ್ಲೀಟ್ಲಿ ಝೀರೋ ಬ್ಯಾಲೆನ್ಸ್ ಕೊಡ್. ಪುಣ್ಯಲ ಉಪ್ಪರ ಬಲ್ಲಿ ಪಾಪಲ ಉಪ್ಪರ ಬಲ್ಲಿ. ಪುಣ್ಯ ಇತ್ತಂಡ ಕುಡವರ ಜನ್ಮಗೆ ಸ್ವರ್ಗಡ ಬ್ರಹ್ಮನ ಲೋಕಡ ಡಿಪೆಂಡ್ಸ್ ಏರ್ನ ಲೋಕಡ ಏತ್ ಪುಣ್ಯ ಮಂದ. ಇವನ್ ಬ್ರಹ್ಮನ ಲೋಕಡ ಜನ್ಮ ಗೆತ್ತಂಡಲ್ಲ ಕುಡವರ ಸೈಯೋಡನ ಆ ಬ್ರಹ್ಮ ಭುವನಾರ್ ಲೋಕ ಪುನರಾವರ್ತಿ ಮೋಕ್ಷನ. ಕುಡವರ ಇವನ್ ಬ್ರಹ್ಮ ಪಂತರಿಯ ಹಿರಣ್ಯ ಕಶಿಪುನ ರೈಟ್ ಬ್ರಹ್ಮಣ ಬದ್ ತಪಸ್ಸೆ ಮಂತೇರಿ ಎಂಕ ಅಮರತ್ವ ಕೊರ್ಲಿ ಅಪ್ಪಗ ಬ್ರಹ್ಮ ದಾದ ಪಂತೇರಿ ಎರೆಗಂಡದ ಗೊತ್ತುಂಡ ದಾದ ಪಂಡಿರಾರ ಹಿರಣ್ಯ ಕಶಿಪು ಎಂಕೆ ಮರಣ ಮೃತ್ಯು ಉಂಡು ಅಂತ ಅನಿಸ್ಕೊಡ್ತೀನಿ. ಸೊ ಬ್ರಹ್ಮ ಪಂಡೇರಿ ಎಂಕೆ ಮರಣ ಉಂಡು ಹಿರಣ್ಯ ಕಶಿಪು ಯಾನಿಗೆ ಎಂಚ ಅಮರತ್ವ ಕೊರ್ಪುನ ದಾಯಪಂಡ ನಮ್ಮಡ ದಾದಕ್ಕುಂಡು ಅವೇನೆ ನಮಕ್ ಕೊರ್ರಾಕ್ತುಂಡು ರೈಟ್. ಅರೆಡನೆ ಅಮರತ್ವ ವಿಜಯ ಆದ್ರೊಕ್ಕ ಬೇತಕ್ಲೆಗೆ ಎಂಚ ಅಮರತ್ವ ಸೈಕೋಸ್ಕರ ಹಿರಣ್ಯ ಕಶಿ ಮಲ್ಲ ಲಿಸ್ಟ್ ಮಾಡ್ತಾರೆ. ಬಾರ್ಲಕ್ಕೆರ್ರ ಬಲ್ಲಿ ಮೇರ್ಲಕ್ಕೆಲ್ಲ ಬಲ್ಲಿ ಅಪಗಲಕ್ಕೆರ್ರ ಬಲ್ಲಿ ಬೇತೆ ಬೇತೆ ಆಪ್ಷನ್ಸ್ ಕೊರಿಯರ್. ಬಟ್ ಸ್ಟಿಲ್ ಅಮರ ಏರ್ಲ ಇಜ್ಜರು ಭೌತಿಕ ಜಗತ್. ಎವ್ರಿಥಿಂಗ್ ಇಸ್ ಟೆಂಪರರಿ ಎವ್ರಿಥಿಂಗ್. ಸೈಕೋಸ್ಕರ ಓನ್ಲಿ ಪರ್ಮನೆಂಟ್ ಈಸ್ ಓನ್ಲಿ ಕಂಟಿನ್ಯೂಸ್ ಇಸ್ ಕೃಷ್ಣ ಭಕ್ತಿ. ಅದಕ್ಕೋಸ್ಕರ ಚೈತನ್ಯ ಮಹಾಪ್ರಭು ದಾದಂತ ಮಮ ಜನ್ಮನಿ ಜನ್ಮನೀಶ್ವರ. ಓಕೆ ಜನ್ಮ ಕೊರೋಡು ಅಂದ್ ಇತ್ತದಲ್ಲ ಭಗವಂತ. ಓಕೆ ಫೈನ್ ಯಾನ್ ಜನ್ಮಗೆ ತನ್ನ ರೆಡಿ ಉಂಟು ಅಂಡ್ ಅವ್ ಜನ್ಮ ಈರೆ ಎನ್ನ ಭಗವಂತ ಅವ್ ದಟ್ಸ್ ದ ಕಂಡೀಷನ್. ಸೊ ಒಂಜಿ ಲೆವೆಲ್ ನಮ ಬರ್ಪ ಓಕೆ ನಮಕ್ ಗೋಲೋಕ ವೃಂದಾವನ ಓಡು ಆಯ್ತ. ನೆಕ್ಸ್ಟ್ ಲೆವೆಲ್ ಎಂಚ ಪಂಡ ಯಾನ್ ಕುಡವರ ಜನ್ಮ ಗೆತ್ತಂಡಲ ಮಲ್ಲೇಜ್ ಗೋಲೋಕ ವೃಂದಾವನ ತಿಕ್ಕಿಜ್ಲ ಮಲ್ಲೇಜ್ ಓವೇ ಸಿಚುವೇಶನ್ ಆವಡ ಈರೆ ಭಗವಂತ. ದಟ್ಸ್ ದ ನೆಕ್ಸ್ಟ್ ಲೆವೆಲ್. ದಟ್ಸ್ ದ ನೆಕ್ಸ್ಟ್ ಲೆವೆಲ್. ಅವು ಶುದ್ಧ ಭಕ್ತನ ಶುದ್ಧ ಪಂಡ ಬೆಸ್ಟ್ ಡಿವೋಟೀಸ್ ಅಕಲ್ ಬಂತ. ಸೊ ಚಿತ್ರಕೇತು ಮಹಾರಾಜ್ಲ ವೃತ್ತಾಸುರ ಆಯೆ. ಸೊ ಅಪ್ಪಗಲ ಪಾರ್ವತಿ ದೇವಿ ಪಂಡೇರ ಅಸುರ ಯಾನ್ ಒಲ್ಪ ಇತ್ತುಂಡಲ ಮಲ್ಲೇಜ್ ನರಕಡ್ ಉಪ್ಪಾಡಿ ಯಾನ್ ರಾಕ್ಷಸ ಆದುಪ್ಪಾಡಿ ಯಾನ್ ದೇವತೆ ಆದುಪ್ಪಾಡಿ ಓ ಸಿಚುವೇಶನ್ ಒಲ್ಪ ಅಣ್ಣಲೇಜ್ ಇಂಕ ಜಸ್ಟ್ ಶುದ್ಧ ಭಕ್ತಿ ಮಾಡ್ತಾರೆ. ಜಸ್ಟ್ ಭಗವಂತನ ಸ್ಮರಣೆಗಳು. ಅದಕ್ಕೋಸ್ಕರ ನಮಕ್ಕಿತ್ತದಾದ ಒಂಜಿ ಫೇತ್ ಲಿಟಲ್ ಫೇತ್ ಇತ್ತ ಬೈದ್ರೆ ಅವೇನ್ ಜಾಸ್ತಿ ಮಾಡ್ಕೊಂಡ ನಮಕ್ ಸಾಧು ಸಂಘ. ಅದಕ್ಕೋಸ್ಕರ ಅಸೋಸಿಯೇಷನ್ ದಿನೋಲ್ಲ ಡಿವೋಟೀಸ್ ಮಕ್ಕಳನ್ನ ಒಟ್ಟಿಗೆ ಹುಟ್ಟದ ಅಕ್ಕಲ್ನ ಒಟ್ಟಿಗೆ ನಮ್ಮ ಭಗವಂತನ ಬಗ್ಗೆ ತುಲ ಡಿವೋಟೀಸ್ ಮಕ್ಕಳನ್ನ ಒಟ್ಟಿಗೆ ಉಪ್ಪನ ಎಸ್ ಅಂಡ ಸಂಭಾಷಣೆ ಭಗವಂತನ ಬಗ್ಗೆ ಸಂಭಾಷಣೆ ಮಾಡ್ತಾರೆ. ಪ್ರಜಲ್ಪ ಮಾಡ್ತಾರೆ ಬಗ್ಗೆ ಗಾಸಿಪ್ ಮಾಡ್ತಾರೆ ಬಗ್ಗೆ. ಸೊ ನಮ್ಮ ಭಗವಂತನ ಬಗ್ಗೆ ಪಾತ್ರಗಳು ಆಯ್ತಾ ಬೊಕ್ಕ ಭಜನ ಕ್ರಿಯಾ ಅವು ಇನಿಸಿಯೇಷನ್ ದೀಕ್ಷೆಗೆ ತಂದಾಯಿ ಬೊಕ್ಕ ಅವು ಸ್ಟಾರ್ಟ್ ಆಗ್ತದೆ. ಥರ್ಡ್ ಸ್ಟೇಜ್
ಐತ ಬೊಕ್ಕ ಅನರ್ಥ ನಿವೃತ್ತಿ ಮಾತ ಅನರ್ಥ ನಮ್ಮ ರೈತರ ಪ್ರಾಕ್ಟೀಸ್ ಮಲ್ತ್ ಕ್ಲಿಯರ್ ಆಗ್ಬೋದು ಫಿಲ್ಟ್ರೇಷನ್ ಆಗ್ಬೋದು. ಐತ ಬೊಕ್ಕ ಫೇತ್ಫುಲ್ನೆಸ್ ನಿಷ್ಠಾ ಒಂದು ಫೇತ್ ಫಸ್ಟ್ ಒನ್ ಫೇತ್ ಶ್ರದ್ಧಾ ನೆಕ್ಸ್ಟ್ ನಿಷ್ಠಾ ಡಿಫ್ರೆನ್ಸ್ ಎಂಚಿನ ಫೇತ್ ಫ್ಲಿಕರಿಂಗ್ ಜಸ್ಟ್ ಒಂಜಿ ಎಲೆತ್ತ ಲೆಕ್ಕ ತೆಳುವು ಎಲೆ ಇಟ್ಕೊಂಡತ್ತೆ ಜಸ್ಟ್ ಗಾಳಿ ಜೋರ್ ಬರ್ತನೆ ರಕ್ತದ ತಿರ್ತದು ಅಂಚಿನ ಫೇತ್ ಅಂಡ ಜೋರ್ ನಮಕ್ ಪ್ರಾಬ್ಲಮ್ಸ್ ಬರ್ತನ ನಮ್ಮ ಮಾತ ಇದು ಪಾಂಡವನ ಅಕ್ಕಲ್ ಅಂಚಿನ ನಮಕ್ ಬಿನಿ ಪ್ರಾಬ್ಲಮ್ಸ್ ಬರ್ತನ ನಾವು ಭಗವಂತ ನೆನಪು ಮಲ್ಕೋಣ ಭಗವಂತನ ದೂರ ಪಾಡುವ ಅಂಚಾದ ನಮಕ್ ಅವು ಜಾಸ್ತಿ ಪ್ರಾಬ್ಲಮ್ ಬರ್ತದೆ ಬೊಕ್ಕ ವೆರಿ ಫ್ಲಿಕರಿಂಗ್ ಫೇತ್ ವೆರಿ ಫ್ಲಿಕರಿಂಗ್ ಅಂಡ ಬೇತ ಕ್ಲಿಯರ್ ಬತ್ತ ಪಂಡ ಅಕ್ಕಿಲ ಪೀರಿಯಡ್ ವೆರಿ ಫ್ಲಿಕರಿಂಗ್ ಅಂಡ್ ಫೇತ್ಫುಲ್ನೆಸ್ ನಿಷ್ಠಾಡ್ ಫರ್ಮ್ ಫೇತ್ ದಾದ ಅಂಡಲ ಅವಳ ಭಗವಂತನ ಮಂಚಿ ಚರಣ ಗುಡ್ದು ಕೊರ್ಪು చేయాలి ఒక టేస్ట్ ఇన్ కృష్ణ కాన్షియస్ రుచి ఒక ఆసక్తి ఒక భావ ఒక ప్రేమ ప్రేమ ఇస్ ద హైయెస్ట్ కృష్ణ ప్రేమ ఓకే సవాయ్ ఒక భగవంత కంటారు ఉందే మాత యాన్ దెక్కుడ అండ ಶ್ರದ್ಧೆ ಭಕ್ತಿ ಅಂಡ ಅವನ್ ಮಾತೆಗೆ ಅಂಡ ತದ್ವಿಧಿ ಪ್ರಣಿಪಾತೇನ ಪರಿಪ್ರಶ್ನೇನ ಸೇವೆ ಉಪದೀಕ್ಷಾಂತಿ ಜ್ಞಾನ ಜ್ಞಾನಿನ ದರ್ಶನ ತದ್ವಿಧಿ ಪ್ರಣಿಪಾತೇನ ಭಗವಂತನ ಮಂಚಿ ಏರು ತತ್ವದರ್ಶಿ ಅಂಡ ಆಚಾರ್ಯನ ಕುಲ್ಲರ್ ಅಕ್ಕಲಿಗೆ ನಮ್ಮ ಪ್ರಣಿಪಾತ ಅಂಡ ನಮ್ಮ ಸರೆಂಡರ್ ಆವಡು ఒక ಪರಿಪ್ರಶ್ನೆನ ಪ್ರಶ್ನೆನ್ಕೆ ನೋಡು ಪ್ರಶ್ನೆನ್ ಪಡ ಚಾಲೆಂಜಿಂಗ್ ವೇ ಎಂಕುಂದು ಗೊತ್ತಾ ಒಂದು ಕೃಪೆ ಮೇಲೆ ತೀರ್ಪು ಅಂದ್ಕೊಡ್ಲೆ ಸೇವೆ ಯಾಕಂದ್ರೆ ಸೇವೆ ಮಲ್ಕೊಡು ಗುರು ಸೇವೆ ಇಟ್ಸ್ ವೆರಿ ಗುಡ್ ವಾಣಿ ಸೇವೆ ವಕ್ಕು ಸೇವೆ ಉಂಟು ಆಯ್ತಾ ಬೊಕ್ಕ ವಾಣಿ ಸೇವೆ ಪಂಡ ಗುರು ಹೆಚ್ಚಿನ ಪಂತೇರಿ ಪ್ರಭುಪಾದ್ ಆರ್ನ ಲೆಕ್ಚರ್ಡ್ ಆರ್ನ ಪುಸ್ತಕಡ್ ಬೇತೆ ಬೇತೆ ಇನ್ಸ್ಟ್ರಕ್ಷನ್ ಕೊಡ್ತಾರೆ ಅವೇ ನಮ್ಮ ಫಾಲೋ ಮಾಡ್ತಾರೆ ವಕ್ಕು ಸೇವೆ ಪಂಡ ಇಫ್ ಯು ಗೆಟ್ ಅ ಚಾನ್ಸ್ ನಿಕ್ಲೆ ಗೊಲ್ಪಾಂಡಲ ನಿಕ್ಲ ಗುರುನ ಸೇವೆ ತಿಕ್ಕಂಡ ಆಚಾರ್ಯನ ಕಂಡ ಪ್ರಭುಪಾದ್ ಅಂತೂ ಇಜ್ಜೆ ಸೊ ಆರ್ನ ಡಿಸೈಪಲ್ಸ್ ಜಯಪ್ರದ ಮಹಾರಾಜ್ Mr. Prabhu. So they are there. Akala saving malpara, personal saving malpara tikuna well and good. Which in akal dada panpir akal ave nama follow. Upadekshanti gnana and nama ar pantina kena submissively and the service to me. And then here inchina tattva darshana save malpana namaka bhagavantana gnana bartundu. Okay. Hare Krishna, Krishna Krishna, Hare Hare, Hare Rama, Rama Rama, Hare Hare. Ergadala Krishna undainetta. Chat box department. Hare Krishna. Hare Krishna Mataji. Hare Krishna Mataji. Hare Krishna Mataji. Hare Krishna Mataji. धन्यवाद. Hare Krishna Mataji. Hare Krishna. Krishna Chaitanya Prabhu Nityananda Shri Advaita Vedanta Shri श्री कृष्ण चैतन्य प्रभु नित्यानंद श्री अद्वैत गदाधर शिवाचार्य गौर भक्तवृंद। हरे कृष्ण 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 हरे हरे, हरे राम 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 हरे हरे, हरे कृष्ण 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 हरे हरे, हरे राम राम हरे हरे, हरे कृष्ण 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 हरे हरे, हरे राम राम हरे हरे, हरे कृष्ण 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 हरे हरे, हरे राम राम हरे हरे,
हरे कृष्ण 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 हरे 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 राम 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 हरे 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 कृष्ण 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 हरे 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 राम राम हरे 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 कृष्ण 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 हरे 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 राम राम हरे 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 कृष्ण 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 हरे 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 राम राम हरे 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 कृष्ण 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 हरे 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 राम राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण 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 हरे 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 राम हरे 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 कृष्ण कृष्ण